ಇರ್ನ ಕೈ ತುಪ್ಪುನ ಟ್ಯಾಟು ದಾದ ಎನ್ನ ಕೈ ತುಪ್ಪುನ ಟ್ಯಾಟು ದಾದ ಹೋಸ್ಟಿಂಗ್ ಸ್ಟಾರ್ಟ್ ಮನ್ಪೇರೆ ರೀಸನ್ ದಾರ ಬಂದ ನಾಟಕ ಮನ್ಪೇರೆ ಕೂಡ ಇಂಟ್ರೆಸ್ಟ್ ಉಂಡೆ ಆ್ಯಂಡ್ ಇರ್ನ ಸಬ್ಸ್ಕ್ರೈಬರ್ ನ ತಿಳ್ತಿಕ್ಕದ ರೆಕಗ್ನೈಸ್ ಮನ್ಪನಾಗ ಇರಿಗೆ ಎಂಚ ಹಾಕೊಂಡು ಇರಿನ ನೆಕ್ಸ್ಟ್ ಫ್ಯೂಚರ್ದ ಬಗ್ಗೆ ಪನ್ಲಕ್ಕ ಮ್ಯಾರೇಜ್ ಮೆಗ್ಗೆ ಲವ್ ಮ್ಯಾರೇಜ್ ಇಷ್ಟನಾ ಅರೇಂಜ್ ಮ್ಯಾರೇಜ್ ಇಷ್ಟನಾ ಅಕ್ಕಗಿಂದ ಇದನ್ನ ಲೈಫ್ ಇನ್ಸ್ಪಿರೇಷನ್ ಏರ್ ಜಾಬ್ಗೆ ಪೋಂದುಲ್ಲರ ಹಾಯ್ ಸಿಸ್ ಎಂಚ ಉಲ್ಲರ ಈರ್ ನೆಕ್ಸ್ಟ್ ನನ್ನ ಜಾಬ್ ಇತ್ತನ ಪೋಪರ ಬೊಕ್ಕ ಇರ್ನ ಮ್ಯಾರೇಜ್ ಬಗ್ಗೆ ಪನ್ಲೆ ದಾದ ಇರ್ ಲವ್ ಮ್ಯಾರೇಜ್ ಆಪಾರ ಬೊಕ್ಕ ಇರ್ನ ಮೆಗ್ಗೆ ಜಾಬಾ ನನ್ನ ದಾದ ಮನ್ಪುನ ಮೆಗ್ಗಿನ ಫ್ಯೂಚರ್ದ ಬಗ್ಗೆ ದಾದ ಎನ್ನುದರು ಈರ್ ಎನ್ನದನ ಕನಸು ಏತು ಮುಟ್ಟ ರೀಚ್ ಆಂಡ್ ನನ್ನ ಏತು ಬಾಕಿ ಉಂಡು ಈರು ಎನ್ನುದನ್ನ ಕನಸು ಪೂರ ರೀಚ್ ಆವಡು ದೇವಿರೆಡ್ಡೆ ಮನ್ಪಡು ಇರೆಗ್ಲ ಮೆಗ್ಗೆಗ್ಲ ಎಂಕ್ಲ ಹೆಲ್ಪ್ ಮನ್ಪರ ಆಯ್ಚಿಲ್ಲಲ್ಲ ಒರೆಗ್ ಆಶೀರ್ವಾದ ಮನ್ಪುಡಿಗೆ ಅವೇ ಎಂಕ್ಲ ಮನ್ಪುನ ಉಡುಗೊರೆಗೆ ನನ್ನ ಆತ್ ಎಡ್ಡೆ ಅವಡು ನೆಕ್ಸ್ಟ್ ಇರ್ನ ಮ್ಯಾರೇಜ್ ಆಗ್ಬೇಕು ಇರ್ನ ಮೆಗ್ಗೆ ಇರ್ನೊಟ್ಟು ಕುಪ್ಪೇನ ಇರ್ನ ಫಸ್ಟ್ ಇವೆಂಟ್ ಓಲ್ಪಬೇಕ ಪೇಮೆಂಟ್ ಇಟ್ಕೊಡು ಇನ್ನ ಮದುವೆ ಪರ್ಚೇಸ್ ಹೋಸ್ಟಿಂಗ್ ಸ್ಟಾರ್ಟ್ ಮನ್ಪರೆ ರೀಸನ್ ದಾರ ಬಂದ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ವಿತ್ ಯೋರ್ ಕ್ಲೈಂಟ್ ಇನ್ ಯೋರ್ ಹೋಸ್ಟಿಂಗ್ ಜರ್ನಿ ಬಂದ ಸ್ಟೂಡೆಂಟ್ಸ್ಗೆ ಮೋಟಿವೇಶನ್ ಕೊರ್ಲೆಕ್ಕ ಏರ್ಲ ಮನಿ ಪಡೆ ನನ್ನ ಚೂರು ಇಂಚನೆ ತಪ್ಪು ಎನ್ನಡೆ. ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ಮಾತೆಲ್ಲ ಸೌಖ್ಯ ಪಂದಿಗೆ ಎನ್ನುವ ಯಾನ ಮಸ್ತ್ ಸೌಖ್ಯ ಜೀವಿತ ವಿರ್ವಾಸ್ತ್ರ ಟಾಕ್ಸ್ ಪನ್ಪನಂಚಿನ ಎನ್ನ ಚಾನಲ್ಗೆ ಮಾತೆಲ್ಲ ಮೂಕಿಡ್ ವೆಲ್ಕಮ್ ಅಂತಂದಲ್ಲ ಸೊ ಇನ್ನಿತ ಬ್ಲಾಗ್ ಮಾತೆಲ್ಲ ಕಾತೊಂದಿಪ್ಪು ನಂಚಿನ Q&A ವಿಡಿಯೋ ಕ್ವೆಶ್ಚನ್ ಆ್ಯಂಡ್ ಆನ್ಸರ್ ವಿಡಿಯೋ ನಿಖಲ ಕ್ವೆಶನ್ಗೆ ಎನ್ನ ಆನ್ಸರ್ ನಿಖಲ ಒಂಜಾತ್ ಎನ್ನ ಲೈಫ್ದ ಬಗ್ಗೆ ಒಂಜಾತ್ ಕ್ವೆಶನ್ಸ್ ಇರ್ತಾರೆ ನಿಕ್ಲೆಗೆ ಸೊ ಅಂಚಿನ ಕೆಲವ್ರಿಗೆ ಒಂಜಾತ್ ಡೌಟ್ಸ್ ಇರ್ತಂಡು ಮಸ್ತ್ ಬೈಟ್ ಅನ್ಸೋ ಕ್ವೆಶನ್ ದಾದ ಬಂದಾಗ ಮದಿಮೆ ಆಯ್ಬೊಕ್ಕ ಮೆಗ್ಗೆ ಓಲುಪ್ಪುವೆ ಅಂಚಿನ ಇನ್ನ ಡ್ರೀಮ್ಸ್ ದಾದ ಕಂಪ್ಲೀಟ್ ಆತಂಡ ದಾದ ಡ್ರೀಮ್ಸ್ ಉಂಡು ಇಲ್ಲು ಸ್ವಂತನ ಬಾಡಿಗೆ ಅಣ್ಣ ರೆಂಟ್ ಏತ್ ಆಯ್ಬೊಕ್ಕ ಮತ್ಪುನಾನೆ ಪ್ರತಿ ಸರಿ ಕುವೆನೆ ಮನ್ಪನಾಗ ಎನ್ನ ಲವ್ದ ವಿಷಯ ಅವು ದೆನ್ ಎನ್ನ ಬೇಲೆದ ವಿಷಯ ಬೇಲೆದಾದ ಗುಡಿಯರ ನೆಕ್ಸ್ಟ್ ಬೇಲೆಗೆ ಪೋಪರ ಹೋಸ್ಟಿಂಗ್ ಮನ್ಪರ ಇನ್ಸ್ಪಿರೇಷನ್ ದಾದ ಬೆಸ್ಟ್ ಈವೆಂಟ್ ಹೋಗಿರ್ನ ಮಸ್ತ್ ಮೆಮೊರೇಬಲ್ ಈವೆಂಟ್ ಹೋಗು ಇಂಚಿನ ಒಂಜಾತ ಕ್ವೆಶನ್ಸ್ ಬೈತಂದ್ರೆ ಅಂಚನೆ ಮಾತ ಕ್ವೆಶನ್ಗೆ ಆನ್ಸರ್ ಅನ್ಪ ಇನ್ಸ್ಟಾಗ್ರಾಮಲ್ಲ Q&A ಪನ್ಪುನ ಅಂಚಿನ ಒಂಜಿ ಸ್ಟೋರಿನ್ ಪಾಡಿರುತ್ತೆ ಐಕ್ ಬೈದನ್ನೆಲ್ಲ ಕ್ವೆಶನ್ಗೆ ಆನ್ಸರ್ ಮಂತಂದಿಲ್ಲ ಸೊ ಮಾತಿನೆಲ್ಲ ವೆಲ್ಕಮ್ ಅಂತಂದು ವಿದೌಟ್ ವೇಸ್ಟಿಂಗ್ ದ ಟೈಮ್ ಲೆಟ್ ಸ್ಟಾರ್ಟ್ ದಿ ವಿಡಿಯೋ ಪನ್ಪ ನಂದು ಸ್ಟಾರ್ಟ್ ದಿ ವಿಡಿಯೋ ಎಸ್ ಫಸ್ಟಿಗೆ ನಮ್ಮ ಪೋಸ್ಟರ್ ಪಡೆದಿತ್ತ ಕಮ್ಯುನಿಟಿಡ್ ಐಕ್ ಬೈದ ಕ್ವೆಶನ್ಗೆ ಆನ್ಸರ್ ಆಗ್ತದೆ ಆರ್ಡರ್ ವೈಸ್ ಅದೇ ಆನ್ಸರ್ ಮಾಡ್ಬೋದ ನಮ್ಮ ಓಕೆ ಫಸ್ಟ್ ವೈದ್ ನಂಚಿನ ಕ್ವೆಶನ್ ಅದು ಬಂದ್ಕೊಂಡಾಗ ನಮ್ಮ ಸಮೀಕ್ಷಾ ವ್ಲಾಗರ್ ಪನ್ಪುನಾರ್ ಕಮೆಂಟ್ ಮಂದಿರು ಇರ್ನ ಕೈ ತುಪ್ಪುನ ಟ್ಯಾಟು ದಾದ ಎನ್ನ ಕೈ ತುಪ್ಪುನ ಟ್ಯಾಟು ದಾದ ನೆತ್ತ ಬಗ್ಗೆ ಕುಡುಂಜಿ ಕಮೆಂಟ್ಲ ಬೈದಂಡು ಅಂದ್ರೆ ನಾನು ಎಂಡಿಗೆ ಬಂದ್ಪೆ ಓಕೆನಾ ಈ ವ್ಲಾಗ್ದ ಎಂಡು ಮುಟ ಕಾಪುಲೆ ಸ್ಕಿಪ್ ಮಾಡ್ಪೆ ರೀಚಿ ಎಂಡು ಮುಟ ಕಾಪುಲೆ ಎಂಡು ಸತ್ಯ ಮಾಡ್ಪೆ ಪ್ರಾಮಿಸ್ ಮಾಡ್ಪೆ ಸೊ ನೆಕ್ಸ್ಟ್ ಕ್ವೆಶನ್ಗೆ ಹೋಗ ವಿಜೇತ್ ಗಾಣಿಗ ಏನು ಅಣ್ಣಿ ಕ್ವೆಶನ್ ಪಾಡ್ದೇರು ಹೋಸ್ಟಿಂಗ್ ಸ್ಟಾರ್ಟ್ ಮಾಡ್ತಾರೆ ಮಾತಿರ್ಲ ಗೊತ್ತು ನಾನು MC ತುಳುನಾಡು ಒಂಜಾತ್ ಜನಕ್ಲಿಗೆ ಪರಿಚಯ ಉಂಡು ಯೂಟ್ಯೂಬರ್ಲ ಜಾಸ್ತಿ ಏನನ್ನು MC ಪಂದ ಮಸ್ತ್ ಜನ ಗುರುತು ಸಾವಿರ ನಿರೂಪಕಿ ಪಂದಂದು ಸೊ ಎಸ್ ಹೋಸ್ಟಿಂಗ್ ಏನು ಎಪ್ಪ ಸ್ಟಾರ್ಟ್ ಮಾಡ್ತೀನಿ ಪಂದಾಗ 2024 ಪ್ರಾಬಬ್ಲಿ 2024 ಅಂದ್ರೆ 2024 ಅಂದ್ರೆ 2024 ಫೆಬ್ರವರಿ 11 ತಾರೀಕಿಗೆ ಸ್ಟಾರ್ಟ್ ಬಂದಿನಿ ಎನ್ನ ಕ್ಲಾಸ್ಮೇಟ್ ಪೂಜಾ ಬಂದಿತ್ತಲ್ಲ ಅಲ್ಲ ಮೆಹಂದಿ ಇತ್ತಂಡು ಸೊ ಪಪ್ಪ ತೀರ್ ನಂಚಿನ ಟೈಮು ಯಾನ ಬೇಲಿಗೆ ಹೋಗೊಂದಿತ್ತ ಪಕ್ಕ ನ್ಯೂಸ್ ಚಾನಲ್ಗೆ ಅಲ್ಲಿ ಪ್ಯಾನ್ ಆ್ಯಂಕರಿಂಗ್ ಬಂತು ಅಂತೈತಿ ನ್ಯೂಸ್ದ ಮಾತು ಆ ವಾಯ್ಸ್ ಅವ್ರು ಮಾತು ಕೊರು ಅಂತ ಹೆಂಗೆ ಎನ್ನ ವಾಯ್ಸ್ ಮಸ್ತ್ ಇಷ್ಟ ನಮ್ಮ ಏಪಲ ನಮ್ಮ ಬಗ್ಗೆ ನಮ್ಮನ್ನ ಓಲ್ ಜೀವನ ನಮ್ಮನ್ನ ವಾಯ್ಸ್ ನಮ್ಮ ಬಗ್ಗೆ ನಮಗೆ ಮೋಕೆ ಒಪ್ಪೋರು ಬಾಕಿದಾಗ ನಮ್ಮನ್ನು ಪುಗರ್ನಿಡ್ಲ ನಮ್ಮ ಬಗ್ಗೆ ನಮಗೆ ಕಾನ್ಫಿಡೆನ್ಸ್ ಇಪ್ಪೋರು ಸೊ ಹೆಂಗೆ ಎನ್ನ ವಾಯ್ಸ್ ಸತ್ಯ ಮಸ್ತ್ ಇಷ್ಟ ಹೆಂಗೆ ಕಾಂಡ್ ದಾಯಿಗೆ ಯಾನ್ MC ಮನ್ಪರ ಬಲ್ಯ ಅದಾಗ ಮಸ್ತ್ ಕಮ್ಮಿ ಇತ್ತೀನಿ MC ನಕ್ಕಲ್ ಒಂಚು 4-5 ಜನ ಮಸ್ತ್ ಪಾಪ್ಯುಲರ್ ಇರ್ತಾರೆ ಬಕ್ ಇರ್ಲ ಆತ್ ಇಜ್ಜಾಂಡ್ ಸೊ ಯಾಂದಾದವಂತ ಯಾನ್ MC ಸ್ಟಾರ್ಟ್ ಮಾಡ್ಬೇಕಪ್ಪ ಅಂದ್ರೆ ನಡ್ಡಪಂಡೆ ಹೆಂಗೆ ಕಾಸು ಕೊರ್ಪುನ ಬುಚ್ಚಿ ಹೆಂಗೆ ಈವೆಂಟ್ ಕೊಂಚ ಚಾನ್ಸ್ ಕೊರ್ಲಪ್ಪ ಅಂದದು ಅಲ್ಲಿ ಓಕೆ ಪಂಡಲ್ಲ ಆ ಚಾನ್ಸ್ ಕೊರಿಯಲ್ಲ ಹೆಂಗೆ ಆ ಒಂದು ಚಾನ್ಸ್ ಇರ್ದಾದ ಇನಿ ಯಾನು ಮುಲ್ಪೋಲ್ಲ ಮಸ್ತ್ ಮೇನ್ದಾದ ಇಂಪಾರ್ಟೆಂಟ್ ಥಿಂಗ್ ಪಂದಾಗ ಹೆಂಗೆ ಕಾಂಡು ಈವೆಂಟ್ ಮತ್ತು ಕೆಲವೇರ್ನ ಮತ್ತು ಪ್ರೈಸ್ ಮತ್ತು ಮಸ್ತ್ ಕಾಸ್ಟ್ಲಿ ಇಟ್ಕೊಂಡು ಸೊ ಯಾನ್ ಸ್ಟಾರ್ಟ್ ಮನ್ಪನಾಗ ಒಂಚೂರು ಕಮ್ಮಿಗೆ ದೀಪೆ ದಯ ಪಂಡ ಪಾಪದಕ್ಲಿಗ್ಲ ಹೋಸ್ಟನ್ ದೀಪು ನಂಚಿನ ಒಂಜಿ ಅವಕಾಶ ತಿಕ್ಕೋಡು ಪನ್ಪು ನಂಚಿನ ಒಂಜಿ ಉದ್ದೇಶ ಹೆಂಗೆ ಮಸ್ತ್ ಇತ್ತಂಡು ದಯಪಂಡ ಎಂಕಲ ಪಾಪದಕ್ಲ ಆದಿತ್ತ ಕೆಲವು ಹೋಸ್ಟ್ನಾಗ ಮತ್ತು ಕೆಲವೇರ್ನ ಪ್ರೈಸ್ ಮಾಡಿ ಆಕಲಿನ ಎಕ್ಸ್ಪೀರಿಯನ್ಸ್ ಮಟ್ಟದು ಜಾಸ್ತಿ ಇತ್ತು ಬಟ್ ಆಕಲಿಗೆ ಎಕ್ಸ್ಪೀರಿಯನ್ಸ್ ನಂಚನೆ ಇರುತ್ತೆ ನನ್ನ ಎನ್ನಲ್ಲ ಅಂಚನೆ ಎನ್ನ ಎಕ್ಸ್ಪೀರಿಯನ್ಸ್ ಜಾಸ್ತಿ ಅಲ್ಲಕ್ಕೆ ನಮ್ಮ ಪ್ರೈಸ್ಲ ಜಾಸ್ತಿ ಹಾಕೋಡು ಅಂಚೆ ಯಾಂದಾದ ಇನ್ನೇ ಪಾಪದಲ್ಲಿ ಕೊಂಚ ಹೆಲ್ಪ್ ಆವಡು ಬಂದದ್ದು ಹೋಸ್ಟಿಂಗ್ ಸ್ಟಾರ್ಟ್ ಮಾಡ್ದೆ ಸೊ ಅಂಚನೆ ಅರ್ನ ಮನ್ಪುಡು ಪಂದ್ಲ ಇತ್ತಂಡು ಎನ್ನ ವಾಕ್ ಚಾತುರ್ಯದ ಮುಖೇನ ಬೆಂದದು ಹೆಂಗೊಂಜಿ
ಎಡ್ಡೆ ಪೊಸಿಷನ್ಗೆ ಬರೋಡು ಪನ್ಪುನಂಚಿನ ಆಸೆ ಇತ್ತಂಡ ದೇವರ ದಯಟ್ ಆ ಮೈಕ್ ಪನ್ಪುನದಾದ ಉಂಡು ಎನ್ನ ಕೈ ಪತ್ತನು ನಿರೂಪಣೆ ಪನ್ಪುನಂಚಿನ ಫೀಲ್ಡ್ ಎನ್ನ ಕೈ ಪತ್ತದು ಇನಿ ಕನಗ ವಿಜಯ್ ಜೀವಿತ ಕುತ್ತಾರ್ ಪನ್ಪುನಂಚಿನ ಪುದರಡು ತುಳುನಾಡು ಒಂಜಾತ್ ಜಾಗಲೆಡು ಪ್ರಸಿದ್ಧಿನ ಪಡೆತೆಯಾನು ನಮ್ಮ ಕೇರಳ ಆದಿಪ್ಪಡು ಉಡುಪಿ ಆದಿಪ್ಪಡು ಬೆಳ್ತಂಗಡಿ ಆದಿಪ್ಪಡು ಉಪ್ಪಿನಂಗಡಿ ಆದಿಪ್ಪಡು ಕುಡ್ಲ ಆದಿಪ್ಪಡು ಪುತ್ತೂರು ವಿಟ್ಲ ಆಲ್ಮೋಸ್ಟ್ ನಮ್ಮ ಕಾಪು ಕಟ್ಪಾಡಿ ಮುಲ್ಪ ಆಲ್ಮೋಸ್ಟ್ ಕೆಲವೊಂದು ಜನಕ್ಕೆ ಪರಿಚಯ ಉಂಡು ಅಂಚ ಈತ್ ಮೂಕಿನ ಪಡೆಯುವುದು ಪಂದಾಡ ನಮ್ಮ ಯೂಟ್ಯೂಬ್ ಅಂಚನೆ ನಮ್ಮ ಇನ್ಸ್ಟಾಗ್ರಾಮ್ ಒಂಜಾತ್ ಜನಕ್ಕೆ ಗುರುತಾದು ಒಂಜಾತ್ ಜನಕ್ಕೆ ಅವಕಾಶ ಮಾತ್ರ ಕೊಡ್ತೇವೆ. ಸೊ ಥ್ಯಾಂಕ್ ಯು. ಒಂದು ರೀಸನ್ ಒಂದು ವಿಡಿಯೋ ಮಲ್ಲಾಂಡ 2 ಪಾರ್ಟ್ಲಕ ಪಾಡುವಾರೆ ಕ್ವಶನ್ ಆ್ಯಂಡ್ ಆನ್ಸರ್. ದೆನ್ ಸಾಂಗ್ಸ್ ಪನ್ಪುನಾರು ಕ್ವಶನ್ ಪಾಡ್ದಿರು ನಾಟಕ ಮನ್ಪೇರೆ ಕೂಡ ಇಂಟ್ರೆಸ್ಟ್ ಉಂಡೆ ಆ್ಯಂಡ್ ಇರ್ನ ಸಬ್ಸ್ಕ್ರೈಬರ್ ನಕಲ್ ತಿಕ್ಕದು ರೆಕಗ್ನೈಸ್ ಮನ್ಪುನಾಗ ಇರಿಗೆ ಎಂಚ ಹಾಕೊಂಡು ನಾಟಕ ಮಾತಿರಲ್ಲ ಗೊತ್ತುಂಡು ಆಲ್ಮೋಸ್ಟ್ ಒಂದು ನಾಟಕ ಫೀಲ್ಡ್ ಇತ್ತ ನಾಟಕ ಮನ್ಪೇರಿತೆ ಪಂಡ ನಾಟಕ ಫೀಲ್ಡ್ ಬುಡ್ತೆಯಾನು ಇಂಕ್ ಬುಡ್ಚಿ ಪಂದು ಲೈಕ್ ಒಂಚು ಬ್ರೇಕ್ ಕೊಡ್ತೆ ಬ್ರೇಕ್ ಹತ್ತು ಫುಲ್ ಸ್ಟಾಪ್ ಕೊಡ್ತೆಯಾನು ನಾಟಕ ಮನ್ಪೇರೆ ಕೂಡ ಇಂಟ್ರೆಸ್ಟ್ ಉಂಡೆ ಪನ್ಪುನ ಕ್ವಶನ್ಗೆ ಆನ್ಸರ್ ಆದ ಪನ್ಪುನಾಗ ಈ ನಾರ್ಮಲ್ ಕ್ಲಬ್ ನಾಟಕ ಮಾತು ಎಪ್ಪುನತೆ ಐಕ್ ಇಂಟ್ರೆಸ್ಟ್ ಉಂಡು ಬಟ್ ಒಂಜಿ ಟೀಮ್ಗೆ ಪೋದು ನಾಟಕ ಮನ್ಪೇರೆ ಇಂಕ್ ಇಂಟ್ರೆಸ್ಟ್ ಇಜ್ಜಿ ಬೊರ್ಚಿ ಪಂದುಲ ದಯಪಂಡ ನಮ್ಮ ಒಂಜಿ ಟೀಮ್ಗೆ ಪೋಂದುಲ ಪನ್ಪನಾಗ ಆ ಟೀಮ್ಲ ಆತೆ ಸಪೋರ್ಟಿವ್ ಆದಿಪ್ಪೋಡು ಟೀಮ್ಗೂ ಜಡ್ಡೆ ಪುದರ್ಲೆ ಇಪ್ಪೋಡು ಬೊಕ್ಕುಂದಾದ ಪನ್ಪನಾಗ ಯಾನು ಮೇನ್ಲಿ ಹೋಸ್ಟ್ ಆಯ್ನ ಹಿಡ್ದಾದ ಅಲ್ಪ ಡೈಲಿ ನಾಟಕ ಇತ್ತನೆ ಯಾನ್ ಕೊಂಡು ಮೆಡ್ಡೆ ಆಗಿದ್ದಾಗಲೇ ಡೈಲಿ ನಾಟಕ ಇತ್ತಂಡ ಎಂಕ್ ಡೈಲಿ ಹೋಸ್ಟ್ ಇತ್ತನೆ ಇಂಕ ಹೋಸ್ಟ್ ಗುಡ್ಪಲಕ್ಕೆ ಹೆಚ್ಚಿ ಎನ್ನ ಫಸ್ಟ್ ಪೋಡ್ತು ಅಂಚಿನ ಫೀಲ್ಡ್ ಎಂಕ್ ಹೋಸ್ಟಿಂಗ್ ಯಾನು ಬೊಕ್ಕೊಂಚು ಅರ್ನಿಂಗ್ ವೇಟ್ಲ ಪನ್ಪೇನು ನಾಟಕ ದಿನ ಕೊಂಚ ಸಾರ ತಿಕ್ಕಂಡ ಎಂಕ್ ಡೈಲಿ ಹೋಸ್ಟಿಂಗ್ ಇತ್ತಂಡ ಮೂಲ ಎಂಕ್ 4,000 4,500 5,000 ಇಂಚ ಎಂಕ್ ತಿಕ್ಕೊಂಡು ಎನ್ನ ಜೀವನ ತೂಪುನ ಮಟ್ಟಿಗೆ ಇಲ್ಲದ ಖರ್ಚು ಮತ್ತೆ ಯಾನು ತೂಪುನ ಹಿಡ್ದಾದು ಎನ್ನ ಬೆಟರ್ ಚಾಯ್ಸ್ ಆದ ಪನ್ಪನಕ್ಕೆ ಏನು ನಾಟಕ ಬುರ್ದು ಹೋಸ್ಟಿಂಗ್ ಚೂಸ್ ಮಾಡ್ಪೆ ಅಂಚ ಅದು ನಾಟಕ ಅವೇ ಕ್ಲಬ್ ನಾಟಕಕ್ಕೆ ಇಂಟ್ರೆಸ್ಟ್ ಉಂಡು ಟೀಮ್ ನಾಟಕಕ್ಕೆ ಹೆಂಗೆ ಇಂಟ್ರೆಸ್ಟ್ ಇಚ್ಚಿ ಅಂಚೆ ಯಾರ ಕುಡಿಂಚು ಕ್ವಶನ್ ಉಂಡು ಇನ್ನ ಸಬ್ಸ್ಕ್ರೈಬರ್ನ ಕಲ್ತಿದ್ದು ರೆಕಗ್ನೈಸ್ ಮಾಡ್ಪನಾಗ ಇರಿಗೆ ಎಂಚ ಹಾಕೊಂಡು ಮಸ್ತ್ ಖುಷಿ ಹಾಕೊಂಡು ಯಾನು ಹೊರಳ್ಳ ಪಂತ ಲೈವ್ಡ್ ಕೆಲವೇರು ಜಾತ್ರೆದಲ್ಲಿ ಪಾವಡ್ ಅಥವಾ ಒಳ್ಳೆ ಈವೆಂಟ್ದಲ್ಲಿ ಪಾವಡ್ ಇಂಕ ತಿಕ್ಕನಾಗ ಇದು ಜೀವಿತತೆ ಬಂದು ಪನ್ಪೇರು ಅದಾಗ ಮಸ್ತ್ ಖುಷಿ ಹಾಕೊಂಡು ಈ ಪೊಣ್ಣು ಏರು ಬಂದೆ ಗೊತ್ತು ಜನ ಈ ಪೊಡ್ತರು ಯೂಟ್ಯೂಬ್ ವಿಡಿಯೋ ಪಾತ ಪಾರ್ದು ಜನ ಕಲ್ತುವುದು ಇರು ಜೀವಿತತೆ ಬಂದು ಬಂದಾಗ ಆ ಪುದರು ಮಕ್ಕಳ ಬಾಡಿಕೆನಾಗ ಮಸ್ತ್ ಖುಷಿ ಹಾಕೊಂಡು ಅಂಚನೆ ಕೆಲವೇರು ಬಾಲ ಮಗ ಮಸ್ತ್ ಒಂಜಿ ತನ್ನ ಬಂಜಿನ ಪುಟ್ಟಿನ ಬಾಲ್ಯನಕನೆ ಕೆಲ ಅಪ್ಪೆಲ್ಲ ನನ್ನ ಎಪ್ಪು ಗೊತ್ತಾಂಡೆ ದಯಪಂಡ ಎಂಕ್ಲಿನ ಅಂಚಲೆ ಪುನಕಿಲು ದೇರ್ಕೊಂಡು ಹೋಗ್ತಿದ್ರು ಎಂಕ್ಲೆಗೆ ಏರ್ಲೇಜ್ ಅಂಚಲೆ ಪುನಕಿಲು ಸೊ ಅಕ್ಕಲೆ ಪುನಗ ಆ ಪುನಃ ಖುಷಿಯೇ ಬೇತಾವ್ ಕೆಲವು ಅಕ್ಕನಕ್ಕಿಲ್ಲ ಅವಡಿಂಜು ಮೂಕೆ ತೋರಿಸ್ಪಾವೇರು ಕೆಲವು ಎಷ್ಟೋ ಜನ ಸಬ್ಸ್ಕ್ರೈಬರ್ ಹಾಕಿ ಎಂಟ ಪಾತಿರ ವಾಟ್ಸಪ್ಲಿರು ಎಂಕಲಿನ ಸಬ್ಸ್ಕ್ರೈಬರ್ ಐತೆ ಇಂಕ ದುಮ್ಮೆ ಗುರ್ತು ಉಂಡು ಬಂದು ಅಂಚ ಮತ್ತೆ ಫೀಲ್ ಹಾಕೊಂಡು ಇಂಕ ಆತು ಮೋಕೆ ಕೊಡ್ತೇರು ಎಸ್ ಆಬ್ವಿಯಸ್ಲಿ ರೆಕಗ್ನೈಸ್ ಬಂದ್ಪುನಾಗ ಆಪುನ ಅಂಚಿನ ಖುಷಿಯೇ ಬೇತೆ. ನೆಕ್ಸ್ಟ್ ಉಷಾ ಜೀವನ್ ಪನ್ಪುನಾರ್ ಕೇಂದ್ರ ಇದೇನ ನೆಕ್ಸ್ಟ್ ಫ್ಯೂಚರ್ದ ಬಗ್ಗೆ ಪನ್ಲಕ್ಕ ಮ್ಯಾರೇಜ್ ಮೆಗ್ಗೆ ಲವ್ ಮ್ಯಾರೇಜ್ ಇಷ್ಟನಾ ಅರೇಂಜ್ ಮ್ಯಾರೇಜ್ ಇಷ್ಟನಾ ಅಕ್ಕಗಿಂದ. ಸೊ ಇತ್ತೆ ಸೆಕೆಂಡ್ ಕ್ವಶನ್ಗೆ ಆನ್ಸರ್ ಮಾಡ್ತೇವೆ ಲವ್ ಮ್ಯಾರೇಜ್ ಇಷ್ಟನಾ ಅರೇಂಜ್ ಮ್ಯಾರೇಜ್ ಇಷ್ಟನ ಪಂದ್ರೆ ರಡ್ಡು ನಾನು ಪನ್ಪ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಐಕಡೆ ಆಯ್ನಂಚಿನ ಮೌಲ್ಯ ಉಂಡು ಎಂಕ್ ಮೇನ್ಲಿ ಇಷ್ಟ ಬಂದು ಪಂಡ ಅರೇಂಜ್ ಮ್ಯಾರೇಜ್ ಇಷ್ಟ ಎಂಕ್ ಯಾಕೆ ಬಂದು ಪಂಡಾಗ ಅರೇಂಜ್ ಮ್ಯಾರೇಜ್ ನಮಗೆ ಒಂಚು ಪರಿಚಯ ಉಪ್ಪುಜಿ ಮದುವೆ ಬೊಕ್ಕ ಪರಿಚಯ ಆಪುಂಡು ಅಲ್ಪ ಒಂಜಾತ್ ಅದು ಬಂದ್ಪನು ಥ್ರಿಲ್ ಉಪ್ಪುಂಡು ಗೊತ್ತಾಂಡಿ ಆಕಲ ಬಗ್ಗೆ ತೆರಿಯುವ ವಿಷಯ ಅದು ಒಳ್ಳೆ ಪಂಡ ಅಲ್ಪ ಇತ್ತೆ ಯಾಕೆ ಪೊಣ್ಣಾತ್ ಪನ್ಪುಂಡು ಯಾನ್ ಅರೇಂಜ್ ಮ್ಯಾರೇಜ್ ಆಂಡ ಯಾನ್ ಮದುವೆ ಆಪಿನ ಆಣ್ ಎಡ್ಡೆಂತಿನ ಆಂಡ ಮಾತ್ರ ಕೆಲವು ಇತ್ತದ ಪೋಡಿಗೆ ನೆನಪುಂಡು ಮೇಯ್ನ್ ಅದು ಇತ್ತದ ನೆಟ್ ಅರೇಂಜ್ ಮ್ಯಾರೇಜ್ ಬಂದು ಪನ್ನಾಗ ಅಂಚ ಅದು ಸದ್ಯಗೂ ಎಂಕ್ ಇಷ್ಟ ಐತೆ ತುಂಬ ಅರೇಂಜ್ ಮ್ಯಾರೇಜ್ ಬಟ್ ನಾವು ಇಂಕ ಲವ್ ಮ್ಯಾರೇಜ್ ಇಷ್ಟ ನೆಕ್ಸ್ಟ್ ಪನ್ನೊಂದು ಪೋಪೆ ತೆಲ್ತೋದು ಬರ್ನಿಕ್ಕಲ್ಲಿರ್ತೆ ಇರನ್ನ ಫ್ಯೂಚರ್ದ ಬಗ್ಗೆ ಪನ್ಲೆಕ್ಕ ಮ್ಯಾರೇಜ್ ಮೇಕೆ ಎತ್ತ ಬಗ್ಗೆ ಕೆಲವೊಂದು ಕ್ವಶನ್ಸ್ ಇರ್ತಾನೆ ಏನ ಫ್ಯೂಚರ್ದ ಬಗ್ಗೆ ಪನ್ನೋಡು ಬಂದಾಂಡ ಸದ್ಯಕ್ಕೆ ಇಂಕಿತ ಮ್ಯಾರೇಜ್ ಆದ ಇಂಟ್ರೆಸ್ಟ್ ಇಜ್ಜಿ ಎಂಕ್ ಎನ್ನ ಮಿತ್ತ ವರ್ಕ್ ಮಾಡ್ಬೋದು ಪಂಡ ಎಂಕ್ ಒಂಜಾತ್ ಗ್ರೋತ್ ಬೋರ್ಡಲ್ಲ ಲೈಫ್ ಆಲ್ರೆಡಿ ಮಾತ ಪನ್ಪೇರು ಮಸ್ತ್ ಸಕ್ಸಸ್ ತಿಕ್ಕಿದ್ರು ನಿಕ್ಕು ಪನ್ನ ಇಜ್ಜಿ ಎಂಕ್ ತಿಕ್ಕಿದ್ರೆ ಸಕ್ಸಸ್ ಜಸ್ಟ್ 10%, 100 ಜಸ್ಟ್ 10%, ನನ್ನ 90% ಏನು ಅಚೀವ್ ಮಾಡ್ತಾರೆ ಬಾಕಿ ಉಂಡು ಏನ ಕಾರ್ದ ಮಿತಿ ಯಾನು ಉಂತೊಂದ ಇಲ್ಲ ನಡಪ ಒಂದಿಲ್ಲ ಖರ್ಚು ತೊಗೊಂದಿಲ್ಲ ಅಂದ್ ಆಂಡ ನನ್ನಲ್ಲ ಎಂಕ್ ಇಲ್ಲಿ ಕಟ್ಟೋದು ಬಂದು ಮಸ್ತ್ ಆಸೆ ಉಂಡು ಅವು ಆಪು ನಿಜ ಬಂದು ನಿಮ್ಗೆ ಗೊತ್ತು ಪಪ್ಪನ ಪಾಲ್ ತಿಕ್ಕಿನ ಒಂಚೂರು ಹೆಲ್ಪ್ ಆಪನ್ ಬಟ್ ಅವು ತಿಕ್ಕಿದ್ದು ನನ್ನಲ್ಲ ಎಕ್ಲಿಗೆ ಸೊ ಅವು ಒಂಜಾಂಡ ಎಂಕ್ ನಮ್ಮ ಸ್ವಂತ ವೆಹಿಕಲ್ ಒಂಚು ಬೋರ್ಡ್ ಬಂದು ಮಸ್ತ್ ಆಸೆ ಉಂಡು ಬೊಕ್ಕ ನಮಗಿನ ಫ್ಯೂಚರ್ದ ಬಗ್ಗೆ ಮಸ್ತ್ ಒಂದು ಡ್ರೀಮ್ ಉಂಡು ಎಡ್ಡೆ ಒಂದು ಪೊಸಿಷನ್ಗೆ ಬೂರುಡು ಪಂದು ಆಯ್ ಬೊಕ್ಕ ಮೆಗ್ಗೆ ಮದ್ಮೆ ಬೊಕ್ಕ ಆಯ ಪಂಡತಿ ಆಯ ಒಂದು ಎಡ್ಡೆ ಪೊಸಿಷನ್ಗೆ ಪೋಡು ದುಬೈಗೆ ಪೋಡು ಎಡ್ಡೆ ಬೆನೋಡು ಆಯ ಸ್ವಂತ ಇಲ್ಲು ಬಂದ್ಪೋಡು ಆಯ್ನ ಫ್ಯೂಚರ್ಗೆ ತಕ್ಕದಾದ ಮತ್ತು ವ್ಯವಸ್ಥೆಲು ಬೋಡ ಅವೇನ ಆಯ್ ಖುದ್ದಾದೆ ಮಾಡ್ಕೊಂಡು ಬಂದ್ಪಂಚಿನ ಆಸೆ ಉಂಡು ಇಂಕ
ದೆನ್ ನೆಕ್ಸ್ಟ್ ಪ್ರತಿಮಾ ಎಸ್ ಕೋಟಿ ಅಂತ ಪನ್ಪನಾರ ಮೆಸೇಜ್ ಮಾಡಿದ್ರು ಈ ಏನು ಸಕ್ಸಸ್ ಇರೇಗ ಆವಡಕ್ಕ ಥ್ಯಾಂಕ್ ಯು. ದೆನ್ ಅಮೃತ ಅಮ್ಮು 85 ಮೇರು ಪಾದಿರು ಇನ್ನ ಲೈಫ್ ಇನ್ಸ್ಪಿರೇಷನ್ ಏರ್ ಎನ್ನ ಲೈಫ್ ಇಂಕ್ ಇನ್ಸ್ಪಿರೇಷನ್ ಏರ್ ಪನ್ಪನಗೆ ಯಾನೆ ಎಂಕ್ ಏರ ಇನ್ಸ್ಪಿರೇಷನ್ ಇಜ್ಜಿರ ಎಂಕ್ ಯಾನೆ ಇನ್ಸ್ಪಿರೇಷನ್ ದಾಯ ಪನ್ಪನಗೆ ಕಿನ್ಯರ್ದು ಈತ ಮುಟ್ಟ 23 ಇಯರ್ಸ್ ಎಂಕಿತ್ತು 23 ವರ್ಷ ಈ ಕಿನ್ಯರ್ದು 23 ವರ್ಷದ ಜರ್ನಿಡು ಏತ್ ಬಂಗ ಬೈದ ಏತ್ ತೂತ ಕಷ್ಟ ಏನು ಬಂದ ಹೆಂಗೆ ಗೊತ್ತುಂಡು ಆ ಕಷ್ಟಡು ಪುನರ್ದ ಮಿತ್ತು ಬತ್ತಿನಲ್ಲಿಗೆ ಈತ್ ಮಾತ್ರ ಏನೊಂದು ಅಚೀವ್ಮೆಂಟ್ ಐತೆ ಅಚೀವ್ ಪಂಡ ಯೂಟ್ಯೂಬ್ ನಿಖಿಲ್ ಮೋಕೆ ಮಂತಾರೆ ಹೋಸ್ಟ್ ಫೀಲ್ಡ್ ಆವಡು ಅಂಚನೆ ಎಜುಕೇಷನ್ ಮ್ಯಾಟ್ರ್ ಆವಡು ಎಂಕ್ ನನ್ನೆಲ್ಲ ಕಲ್ಪೊಡು ಬಂದು ಮಸ್ತ್ ಆಸೆ ಉಂಡು ತೂಡು ಕಾಲ ಒದಗದು ಬತ್ತಿನ ಕಲ್ಪೊಡು ಬಂದು ಡ್ರೀಮ್ ಉಂಡು ಇಂಕ್ ಅಂಚ ಎನ್ನ ಲೈಫ್ ಇನ್ಸ್ಪಿರೇಷನ್ ಯಾನೆ ಎಂಕ್ ಯಾನ್ ಇನ್ಸ್ಪಿರೇಷನ್ ನನ್ನೆಲ್ಲ ಎನ್ನ ಮಿತ್ತು ವರ್ಕ್ ಮಾಡ್ಕೊಂಡು ಅಚೀವ್ ಮಾಡಿರ್ತೇನೆ ಅದಕ್ಕೋಸ್ಕರ ಏನನ್ನು ಯಾನೇ ಒಂದು ದುರ್ದಿತ್ತೆ ಓ ಜೀವಿತ ಈ ಓಲಿತ್ತು ಓಡಿ ಬತ್ತ ಬಂದು ನಂಚ. ನೆಕ್ಸ್ಟ್ ಯೋಗಿ ಜಾಬ್ಗೆ ಪೋವಂದಿಲ್ಲರ ಜಾಬ್ಗೆ ಪೋವಂದಿಚ್ಚಿಯಾನ ಜಾಬ್ ಗುಡಿಯ ಸದ್ಯಕ್ಕೆ ಎಂಕ್ ಪಂಡ ಇಲ್ಲದ ಮಿತ್ತು ಕಾನ್ಸಂಟ್ರೇಟ್ ಮನ್ಪೊಡಿತ್ತಂಡು ಎಂಕ್ ಯೂಟ್ಯೂಬ್ಡೆ ಅರ್ನ್ ಮಂತದು ಎನ್ನ ಜೀವನ ನಡಪ ಓಡಿ ಪಂತ ಒಂಜಿ ಆಸೆ ದಯಕ್ಕೆ ಪನ್ಪನ್ನಗ ಐತೆ ಬೇಲೆಗೆ ಪೋನ ಅಲ್ಲಿ ಕೊಂಚ ಟೈಮಿಂಗ್ ಉಪ್ಪುಂಡು 1 ಗಂಟೆ 8 ಗಂಟೆ 10 ಗಂಟೆ ಆಚಾರ ಅಂಚ ಮತ್ತೆ ಒಪ್ಪುಂಡು ಎಂಕ್ ಹೋಸ್ಟ್ ಇಲ್ದೆ ಹೋಸ್ಟ್ ಟೈಮ್ ಇರ್ತದೆ ಹೋಸ್ಟ್ ಬುಡ್ದು ಕೊಡ್ಪುಜನಿ ಅದಕ್ಕಲ್ಲ ಹೋಸ್ಟ್ ಪೋಡ್ ಬಂದಾಂಡ ಕ್ಲೈಂಟ್ ನಕಲ್ ಕೆಲವರು ದೂರ ಲೊಕೇಶನ್ ಇತ್ತನ 6 ಗಂಟೆಗೆ ಇಂಕ್ಲ ಸ್ಪಾಟಿಗೆ ಎತ್ತಲೇ ಪಂಪೇರು ವೆನ್ಯೂಗು ಕೆಲವರು ಆಚಾರ್ಯಕ್ಕೆ ಬಲೆ ಪಂಪೇರು ನಮ್ಮ ಆಕಲು ಬಂದ ಟೈಮಕ್ಕೆ ಪೋಡ್ ಹಾಪುಂಡು ಪೋಡ್ ಬಂದಾಂಡ ಮೂರು ಬೇಲೆಲ್ಲ ಹಾಕಿ ಪಕ್ಕ ಬಿಡೋಡು ಬೇಲೆ ಬಿಡ್ದು ಬರ್ರೆ ಹಾಪುನ ನೆರ್ಪೇರು ಒಂಜೆರಡು ದಿನ ಬಿಡುವೇರು ನಮ್ಮಕ್ಕೆ ಡೈಲಿ ಹೋಸ್ಟಿಂಗ್ ನನಗೆ ಏರ್ ಬಿಡ್ಪೇರು ಆಬ್ವಿಯಸ್ಲಿ ಬಿಟ್ಪುಜೇರು ಅಂಚಾದೆ ಅಂದರೆ ಬೇಲೆ ಬಿಡ್ದು ಇದು ಇಲ್ಲಾಡುಲ್ಲ ಯೂಟ್ಯೂಬ್ ವ್ಲಾಗ್ ಮಂತದೆ ಅರ್ನ ಮನ್ಪೋಡು ತಗೊಂಡು ಜಾಸ್ತಿ ಕಾಸು ನಮಗೆ ಓಡ್ಚೆ ತಿಂಗೋಲ್ದಾದ ನಮ್ಮ EMI ಸ್ಕೀಮ್ದ ಬಾಡಿಗೆ ఒక ಮೊಬೈಲ್ ರಿಚಾರ್ಜ್ ಗ್ಯಾಸ್ ತಿನ್ಕೊಂಡು ಖರ್ಚು ನಮಗೆ ಒಂದು ಜೀತು ಬಂದು ಬರ್ತಾನೆ ಯೂಟ್ಯೂಬ್ ಬಿಡ್ದು ನಮ್ಮ ಬೆಂಗಿನ ಕಾಸು ಐಟ್ ಯಾವತ್ತಪ್ಪ ನನಗೆ ಎಲ್ಲ ಅಂಚು ಮೈಂಡ್ ಬಿಡು ಬೊಕ್ಕ ಹೋಸ್ಟಿಂಗ್ ಬರ್ತನ ಕಾಸು ಸೇವಿಂಗ್ಸ್ ಲಾಕದಿದ್ದು ಮದುವೆಗೆ ಖರ್ಚು ಬಿಡುತ್ತಾ ನಮ್ಮ ಮದುವೆಗೆ ಖರ್ಚು ತೂಪನಕ್ಕೆ ಏರ್ಲೇಜಿರು ಯಾನೇ ತೋಡತ್ತೆ ನಮಗೆ ಮಲ್ಲ ನ್ಯಾಯ ನಾಟ ಇವಾಗ ಬೇರೆ ಕುಂತ ಅಂಜು ಲೋನ್ ಮತ ಮನ್ಪೆ ಅದಕ್ಕೋಸ್ಕರ ನಮ್ಮ ಕಡೆ ಒಂದು ಜೀತ್ ಇತ್ತನ ಬಂದಿದ್ದೆ ಬಟ್ ಬಂಗಾರ ಹಿಂಗರ್ದು ಆಲೇಜಿ ಬಂಗಾರ ಮನ್ಕೊಡು ಖರ್ಚು ತೋಡು ಒಂದು ಆತು ರೆಸ್ಪಾನ್ಸಿಬಿಲಿಟಿ ಮಸ್ತ್ ಹಾಕು ನಾಟ ಹಿಂಗೆ ಅದಕ್ಕೋಸ್ಕರ. ನೆಕ್ಸ್ಟ್ ಕ್ವಶನ್ ಬೈದು ಮಲ್ಲ ಕ್ವಶನ್ ಒಂಜಿ ಮುಲ್ತು ಓಲಿ ಈತ ಮಲ್ಲ ಕ್ವಶನ್ അതിന് പാർട്ട്ണർ സുലത ഹെഗ്ഡെ പറഞ്ഞത് ഹായ് സിಸ್ ಎಂಚ ಉಲ್ಲರು ಈರ್ ನೆಕ್ಸ್ಟ್ ನನ್ನ ಜಾಬ್ ಇತ್ತನ ಪೋಪರ ಬೊಕ್ಕ ಇರ್ನ ಮ್ಯಾರೇಜ್ ಬಗ್ಗೆ ಪನ್ಲೆ ದಾದ ಇರ್ ಲವ್ ಮ್ಯಾರೇಜ್ ಆಪಾರ ಬೊಕ್ಕ ಇರ್ನ ಮೆಗ್ಗೆ ಜಾಬಾ ನನ್ನ ದಾದ ಮನ್ಪುನ ಮೆಗ್ಗಿನ ಫ್ಯೂಚರ್ದ ಬಗ್ಗೆ ದಾದ ಎನ್ನುದರು ಈರ್ ಎನ್ನದನ ಕನಸು ಏತು ಮುಟ್ಟ ರೀಚ್ ಆಂಡ್ ನನ್ನ ಏತು ಬಾಕಿ ಉಂಡು ಈರು ಎನ್ನುದನ್ನ ಕನಸು ಪೂರ ರೀಚ್ ಆವಡು ದೇವಿರೆಡ್ಡೆ ಮನ್ಪಡು ಇರೆಗ್ಲ ಮೆಗ್ಗೆಗ್ಲ ಎಂಕ್ಲ ಹೆಲ್ಪ್ ಮಾಡ್ತಾರ ಆಯ್ಜಿನಲ್ಲ ಅವರಿಗೆ ಆಶೀರ್ವಾದ ಮನ್ಪುಡಿಗೆ ಅವೇ ಎಂಕ್ಲ ಮನ್ಪುನ ಉಡುಗೊರೆಗೆ ನನ್ನ ಆತ್ ಎಡ್ಡೆ ಅವಡು. ಥ್ಯಾಂಕ್ ಯು ಸೋ ಮಚ್ ಲೈನ್ ಬೈ ಲೈನ್ ನಾನು ಆನ್ಸರ್ ಅಂತ ಕ್ವಶನ್ಗೆ ಹಾಯ್ ಸಿಸ್ ಏನು ಚೊಲ್ಲರ್ ಈ ನೆಕ್ಸ್ಟ್ ಜಾಬು ಇತ್ತನ ಪೋಪರ ಯಾ ಪಂಡೈತೆ ಸಾರಿ ಜಾಬ್ ಎನ್ನ ಎಂಕ್ ಓಡಿಪಿನ ಟೈಮ್ ಕನ್ವೀನಿಯಂಟ್ ಆಗಿ ಬರ್ತಂಡ ಯಾನ್ ಡೆಫಿನೆಟ್ಲಿ ಪೋಪೆ ಬೊಕ್ಕ ಪಂಡ್ರೆ ಹಾಕುಜಿ ಪೋವಂದಲೆಪ್ಪ ಯೂಟ್ಯೂಬ್ ಲಿಂಕ್ ಇತ್ತದಾದ ವ್ಯೂಸ್ ಪೋದು ನಂಚನೆ ಕಂಟಿನ್ಯೂ ವ್ಯೂಸ್ ಬರೋದಿತ್ತಂಡ ಡೆಫಿನೆಟ್ಲಿ ನಾನು ಜಾಬ್ ಪೋಪುಜಿ ತಗೊಂಡು ನಾನು ನೆಕ್ಸ್ಟ್ ಮೆಗ್ಗೆ ಪೋಡು ಬಂದುಲ್ಲೆ ಅಂಚ ಪ್ಲ್ಯಾನ್ ಉಂಡು. ಬೊಕ್ಕ ನೆಕ್ಸ್ಟ್ ಕ್ವಶನ್ ದಾದ ಇರ್ ಲವ್ ಮ್ಯಾರೇಜ್ ಆಪರ ಅಂದು ಎಸ್ ಇರ್ನ ಮೆಗ್ಗೆ ಜಾಬ ಅತ್ತು ಐ ಫಸ್ಟ್ PU ಆದ ಕಾಲೇಜ್ ಬಿಡ್ತೆ ಬಿಕಾಸ್ ಆಗಿ ಹೆಲ್ತ್ ಇಶ್ಯೂಸ್ ಮತ್ತು ಸ್ಟಾರ್ಟ್ ಆಗಿರ್ತಂಡು ಅಂಚಾದಾಯ್ತು ಇಲ್ಲಡೆ ಉಲ್ಲೆ ಇತ್ತೆ ಓಕೆ ಬನ್ನಿ ಸರ್ಜರಿ ಮಾತಾಡಲಿಕ್ಕೆ ಮಾತಾ ಗೊತ್ತುಂಡು. ಸೊ ನೆಕ್ಸ್ಟ್ ಈ ಟೈಮ್ ಕಾಲೇಜಿಗೆ ಅಡ್ಮಿಷನ್ ಮಾಡ್ತಾರೆ ಆಪುಜಿ ಆಗಿ ಎಜುಕೇಷನ್ ಬಿಟ್ಟು ಆತು ಇಂಟ್ರೆಸ್ಟ್ ಇಜ್ಜಿ ನಮ್ಮ ಬಾಯ್ಸ್ ಜಾಸ್ತಿ ಫೋರ್ಸ್ ಮಾಡ್ತಾರೆ ಆಪುಜಿ ಗೊತ್ತು ಮಾತ್ರ ಲಾಂಜೋಕು ಸಾಂಪುನಕ್ಲಿಗೆ ಪೊಂಜೋಕ್ಲಿಗೆ ರಡ್ ಹಾಕ್ದಾನಲ್ಲ ಎಜುಕೇಷನ್ ಕಲ್ಪೋಲಿಗೆ ಆಜೋಕ್ಲಿಗೆ ಒಂದು ಇವಾಗ ಆಂಜೋಕ್ಲಿ ಎನ್ಸಲ ಬೆಂದು ತಿನ್ಪೇರು ಹಾಕಲ್ಲ ಚಾತ್ರಪದ ಮುಖ್ಯನ. ಸೊ ಎನ್ನ ಬೇಲೆಗೆ ಹೋಗೋಡು ಬಂದಿಲ್ಲ ಬೇಲೆಗೆ ಬಂದಾಗ ಈ ವರ್ಷ ಒಂಜಿ ಬೇಲೆಗೆ ಪೋಪೆ ಬೇಲೆಗೆ ಪೋದು ಆಯ್ತು ಕೆಲವೊಂದು 10 ಐಟಮ್ಸ್ದ ನೀಡ್ ಉಂಡು ಗೊತ್ತಾಡಿ ಮೊಬೈಲಿಗೆ ಗಾಡಿಗೆ ಎಡ್ಡೆನೆ ಪಂಡ ಯಾನು ಇಟ್ಕೊಳ್ತಾನೆ ಮೊಬೈಲ್ ಮಸ್ತ್ ಟೈಮ್ ಮಾಡಿ ಹಾಳಾಗ್ತದೆ ನಾವೇನು ಯೂಸ್ ಮಾಡ್ಕೊಂಡು ಸದ್ಯಕ್ಕೆ ಎಣ್ಣಕ್ಕೆ ಏನೊಂದು ಇಚ್ಚಿ ಆಯ್ ಬಂದಿದ್ದು ಆಯ್ನ ರಿಪೋರ್ಟ್ ಬಂದಿಲ್ಲ ಅವು ಖುಷಿತ ಮ್ಯಾಟ್ರ್. ಸೊ ಅಂಚ ಅದು ಒಂದು ವರ್ಷ ಬೇಲೆಗೆ ಪೋಪೆ ಆಗ್ಬೇಕು ನೆಕ್ಸ್ಟ್ ಅಕಾಡೆಮಿಕ್ ಇಯರ್ ಸ್ಟಾರ್ಟ್ ಆದಾಗ ITA ಜಾಯ್ನ್ ಆಗೋಡು ಬಂದುಲ್ಲೆ ಅಂಚ. ಸೊ ನನ್ನ ದಾದ ಮನ್ಪುನ ಮೆಗ್ಗಿನ ಫ್ಯೂಚರ್ದ ಬಗ್ಗೆ ದಾದ ಎನ್ನುತ್ತಾರೆ ಮೆಗ್ಗಿನ ಫ್ಯೂಚರ್ದ ಬಗ್ಗೆ ದಾದ ಏನು ಬಂದಾಗ ಯಾನಿತ್ತೆ ಮದುವೆ ಅದು ಪೋಪೈತೆ ಮದುವೆ ಅದು ಪೋನಾಗ ಆಯ್ನ ಅಡಿಗೆ ಲೆತ್ತೊಂದು ಪೋಪ ನಾವೇನು ಪಂತಲ್ಲ ಯಾನ್ ಮದ್ಮೆ ಬಂದ ಮದ್ಮೆ ಆಪೈತೆ. ಸೊ ಆಯ್ನೊಟ್ಟಿಗೆ ಬರ್ತೆ ಆಯ್ನ ತೋರೋಡು ಬಂದ ಒಂಜಿ 2 ವರ್ಷ ನಮ್ಮೊಟ್ಟು ಇಂಕ್ಲೊಟ್ಟಿಗೆ ಉಪ್ಪುವೆ ಅವ ಬೊಕ್ಕ ಆಯ್ನ ಒಂಜಿ ಮುಲ್ತ ವರ್ಕ್ ಎಕ್ಸ್ಪೀರಿಯನ್ಸ್ ತಿಕ್ಕಿ ಬೊಕ್ಕ ಪಿದೇವರು ಕಡಕೊಂಡು ಬಂದಿಲ್ಲ ಪಿದೇವ್ರಿಗೂ ಪೋಯ್ ಬಂದ ಆಯ್ಗ ಒಂದು ಜವಾಬ್ದಾರಿ ಬಂದು ಬರ್ಕೊಂಡು ಆಯ್ ಒಲಿ ಉಪ್ಪುವೆ ಆಯ್ನ ರೆಸ್ಪಾನ್ಸಿಬಿಲಿಟಿ ಆಯ್ಗ ಉಪ್ಪು ನಾನು ಖರ್ಚು ಆಯ್ನ ಬೇಲೆ ಬಂದು ಆಯ್ ಒಂಜಿ ಉಪ್ಪೈತೆ ಫ್ಯೂಚರ್ಗೂ ಮಸ್ತ್ ಹೆಲ್ಪ್ ಹಾಕೊಂಡು ಆಯ್ ನನ್ನ ಊರಿಗೆ ಬತ್ತಿಬೋಕ ಆಯ್ನ ಮದುವೆ ಒಂದು ಬಂದು ಆಯ್ಬೋಕ ಆಯ್ಗ ಒಂದು ರೆಸ್ಪಾನ್ಸಿಬಿಲಿಟಿ ಪುಡದು ಯಾನೇ ಸಾಂಕೊಂಡಿದ್ದ ಆಯ್ಗ ಆತ ರೆಸ್ಪಾನ್ಸಿಬಿಲಿಟಿ ಪುಜಿ ಜೋಕ್ಲಾಟಿಗೆ ಪೋಯ್ ಅದಕ್ಕೋಸ್ಕರ ಬೊಕ್ಕ
ಈ 2 ದಿನ ಕನಸು ಏತ್ ರೀಚ್ ಆಗ್ತೀನಿ ಪಂಡತೆ ಎನ್ನ 100% ಕನಟ್ ಖಾಲಿ 10% ಏನು ರೀಚ್ ಆಗ್ತೀನಿ ನನ್ನೆಲ್ಲ 90% ಬಾಕಿ ಇಲ್ಲ ಅವಡು ಗಾಡಿ ತೆಪ್ಪೋಡು ಬಂಗಾರ ಮನ್ಪೋಡು ಒಂಚೂರು ಕಾಸು ಮನ್ಪೋಡು ಲೆಕ್ಕಕ್ಕೆ ತಕ್ಕ ಕಾಸು ಬೋರ್ಡ್ ಕೈಟ್ ಮೆಗ್ಗೆ ಒಂಜಿ ಎಡ್ಡೆ ಲೆವೆಲ್ಗೆ ರೀಚ್ ಆಡ್ಕೊಂಡು ಒಂಜಿ ಆಸೆ ಒಂಜಿ ಮತ್ತೆ ಕನ ಉಂಡಿಂಕ್ ಮ್ಯಾರೇಜ್ದ ಬಗ್ಗೆ ಮ್ಯಾರೇಜ್ದ ಬಗ್ಗೆ ಒಂಚೂರು ಗ್ರ್ಯಾಂಡ್ ಮನ್ಪೋಡು ಬಂದಿಲ್ಲ ಗ್ರ್ಯಾಂಡ್ ಕೂಡ ಕಾಸು ವೇಸ್ಟ್ ಬಂದತ್ತೆ ಒಂಜಿ ಕಿನ್ಯ ಕನ ಉಂಡು ಪೊಪ್ಪ ಮೇಜಿನೆಲ್ಲ ಒಂಜಿ ಕಾರ್ದ ಮಿತ್ತು ಕಾರ್ ಪಾರ್ದು ಉಂಟುದು ಎನ್ನ ಮದುವೆ ಅನ್ನು ಮಂತೆ ಬಂದು ನಂಚಿನ ಕುದರಿಂಕ್ ಎನ್ನ ಮನಸ್ಸು ಕುಳ್ಳುಡು ಎಲ್ಲ ಮರಳು ಬಂದತ್ತು ಎನ್ನ ಮನಸ್ಸು ಸ್ಯಾಟಿಸ್ಫ್ಯಾಕ್ಷನ್ ಬೋರ್ಡಿಂಗ್ ಓಕೆ ಒಕ್ಕಂಚನೆ ಒಂಜಿ ಎಡ್ಡೆಡ್ ಆಣಪಾಲದಕ್ಕೆಲ್ಲ ಇಲ್ಲದಕ್ಕೆಲ್ಲ ಎಡ್ಡೆಡ್ ಒತ್ತೊಂದು ಎನ್ನ ಪಡೆಯಡ್ದು ಎನ್ನ ಕಡೆ ಕುಟುಂಬದಕ್ಕೆ ಮಾತ್ರ ಇತ್ತದು ಹಿರಿಯರನ್ನ ಆಶೀರ್ವಾದೋಡು 4-7 ಪಂಚೆ ಬೀದ್ದು ದಾರೆ ಮೈತದು ಮದುವೆ ಅವಳು ಬಂದು ಮೆಣಸಿನ ಕನ ಉಂಡೆಂಕ್ ಅಂಚ ಅವೇ ಥ್ಯಾಂಕ್ ಯು ಇರ್ನ ಬ್ಲೆಸ್ಸಿಂಗ್ಸ್ಗೆ ನೆಕ್ಸ್ಟ್ ಇರ್ನ ಮ್ಯಾರೇಜ್ ಆಗ್ಬೇಕು ಇರ್ನ ಮೆಗ್ಗಿ ಇರ್ನೊಟ್ಟು ಕುಪ್ಪೇನ ಏನ ಕಾಸಲ್ ಮಂತೆ ಎಲ್ಲ ತಂದು ಪೋಪೆಯಾನ ಬೊಕ್ಕ ಆಯ್ನ ಒರಿಯೇನು ಗುಡ್ಡ ಎನ್ನ ಮನಸ್ಸು ಅಲ್ಪಡ್ ಜಾಸ್ತಿ ಮುಲ್ಪು ಹೋಗ್ಕೊಂಡು ಅದಾದ ಮಂತೊಂದುಲ್ಲಿ ಉಂಡೇನಾ ಅಡಿಗೆ ಮಂತೇನಾ ತಿಂಡೇನಾ ಅದಾದ ಮಂತೊಂದುಪ್ಪೆ ಇಂದು ಏನ ಮಂಡು ಡುಪ್ಕೊಂಡು ಗೊತ್ತಾಳೆ ಇನ್ನ ಫಸ್ಟ್ ಈವೆಂಟ್ ಓಲ್ಪ ಬೊಕ್ಕ ಪೇಮೆಂಟ್ ಏತ್ ಕೊಡ್ತೆ ಏನು ಪಂಡತೆ ಫಸ್ಟ್ ಈವೆಂಟ್ ಏನ ಫ್ರೆಂಡನೇ ಯಾನೇ ಪಂತೀನಿ ಇಂಕ ಅಮೌಂಟ್ಸ್ ದಾಲ ಕೊರ್ಪುನ ಬೊಡ್ಚಿ ಎಂಕ್ ಖಾಲಿ ಆಪರ್ಚುನಿಟಿ ಕೊಡುಪ ಅನ್ನದ ಸೊ ಅಲ್ಲಿ ಆಪರ್ಚುನಿಟಿ ಕೊಡ್ತಾರೆ ಅವು ಅಮೌಂಟ್ ಉಡ್ಲ ಜಾಸ್ತಿ ಕೋಟಿ ಕೊಂಡಲ್ಲ ಅವು ನಮಗೆ ತೆಗೆದ ಪಲ್ಲೆಗೆ ಈತ ಪುದರ ಮಿತ್ತು ಹೊರಡು ಬಂದರೆ ಆ ಒಂದು ಅವಕಾಶ ಇಂಕ ಮ್ಯಾಟ್ರ್ ಆಡ ಆ ಅವಕಾಶ ತಿಕ್ಕಿನಿಟ್ಟು ಜೀವಿತ ಮುಳ್ಕೊಳ್ಳಲ್ಲ ಬೊಕ್ಕ ಅಲ್ಲಿಗೆ ಪೇಮೆಂಟ್ ಯಾನೇ ಬೊಡ್ಚು ಬಂದ್ಪಂತೀನಿ ಅಲ್ಲಿಗೆ ಏನ ಅಮ್ಮ ಪಪ್ಪ ಯಾರು ಮೆಗ್ಗೆ ಉಪ್ಪುನ ಒಂದು ಫ್ರೇಮ್ ಇಂಕ ಕೊಡ್ತಾರೆ ಅವನ ಸುರೂತ ಗಿಫ್ಟ್ ಇಂಕ ತಿಕ್ಕಿದ ಹೋಸ್ಟಿಂಗ್ ಮಿನಿಟ್ ಮಸ್ತ್ ಖುಷಿ ಉಂಡು ಇಂಕ ಆನೆಕ್ಟ್ ನೆಕ್ಸ್ಟ್ ಅವನಿಗೆ ಏನಾರು ಯೋಗೀಶ್ ದೇವಾಡಿಗೆ ಬಂದದ ನೆಕ್ಸ್ಟ್ ಕ್ವಶನ್ ನಮ್ಮ ತುಳುನಾಡ್ದಾರ ಕೇಳಿದರೆ ಇನ್ನ ಇಲ್ಲಿ ಪಿಲಾರ್ಡ್ ಓಲ್ಪ ವಾ ಪ್ಲೇಸ್ ನಮ್ಮ ಮೇಲೆ ಪಿಲಾರ್ಡ್ ಇಚ್ಚಿ ನಮ್ಮ ಮೇಲೆ ತೊಗೊಟ್ಟುಂಡು ನಮ್ಮ ತುಳುನಾಡು ಆರಿಗೆ ಕೇಳಿದರೆ ಇದಕ್ಕೆ ಹೋಸ್ಟುಡು ಏತ್ ಖುಷಿ ಉಂಡು ಮಸ್ತ್ ಅವನು ನಾನು ಎಕ್ಸ್ಪ್ಲೇನ್ ಮಂತಿರಲ್ಲ ಸಾಧ್ಯ ಇಚ್ಚಿ ಆತು ಖುಷಿ ಉಂಡು ದೇಡ್ ಪಲ್ಲೆಗೆ ಇತ್ತ ಎನೆ ಕಡೆ ಪಂಡೆ ಜೀವಿತ ಬಿರ್ವಾಸ್ ತೂಲು ಟಾಕ್ಸ್ ಬಂದು ಯೂಟ್ಯೂಬ್ ಪುದರ್ ಪಡಿಂಡ ವಿಜೆ ಜೀವಿತ ಕುತ್ತಾರ ಪರ್ಪನ ಪುದರಡಿ ಯಾನು ಹೋಸ್ಟಿಂಗ್ ಪುದರ್ ಪಡತ್ತೆ ವಿಜೆ ಬಂದ ಬಂದು ಮಸ್ತ್ ಜನಕ್ಕೆ ಡೌಟ್ ಉಂಡು ವಿಜೆ ಬಂದ ಕೆಲವರ ಫ್ಯಾಮಿಲಿದ ಇನಿಷಿಯಲ್ ಬಂದಿನ ಅತ್ತು ವಿಜೆ ಬಂದಾಗ ಎನ್ನ ವಿಜೆ ಅದು ಬಂದಾಗ ವಿಜುವಲ್ ಜರ್ನಲಿಸ್ಟ್ ಬಂದು ನಾನು ಜರ್ನಲಿಸಮ್ ಸ್ಟೂಡೆಂಟ್ ನ್ಯೂಸ್ ಚಾನಲ್ ವರ್ಕ್ ಬಂದೆ ಅವರ ನಮ್ಮ ಫೇಸ್ ನಮ್ಮ ನ್ಯೂಸ್ ಟಿವಿ ಬತ್ತಿ ಬುಕ್ ನಮ್ಮ ವಿಜೆ ಬಂದು ನಮಗೆ ನಿಕ್ಕೊಂಡು ಸೊ ಅವನ್ ಏನು ಗಟ್ಟಿ ಬಂದೆ ವಿಜೆ ಜೀವಿತ ಕುತ್ತಾರ ಬಂದು ಅಂಚ ಇಂಕ್ ಮಸ್ತ್ ಖುಷಿ ಉಂಡು ಅರ್ನಿಂಗ್ ಹಾಕೊಂಡು ಇಂಕ್ ಎನ್ನ ಆಸೆದಾದವು ನಾವು ಮತ್ತೆ ಹಿಂಗೆ ರಿಯಲ್ ಮನ್ಪೇರ ಹಾಕೊಂಡು ಏಳೆಲ್ಲ ನಟ್ಟುಡು ಬಂದಿಚ್ಚು ಕಾಸಿಗೆ ಬೊಕ್ಕ ಎನ್ನ ಇಲ್ಲದ ಖರ್ಚು ಯಾರು ಹಾಕೊಂಡು ಪುದರ್ ತಿಕ್ಕಿದ್ದೀನಿ ನೇಮ್ ಫೇಮ್ ಅರ್ನಿಂಗ್ ಮಾತಲ್ಲಿ ಹೆಂಗೆ ತಿಕ್ಕಿದ್ದೀನಿ ನಮ್ಮ ಹೋಸ್ಟಿಂಗ್ ಫೀಲ್ಡ್ ಇರ್ತದೆ ಅನ್ಸ ಅದು ಮಸ್ತ್ ಮಾಡ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಇಂಕ ಆ ಫೀಲ್ಡ್ ಒಂದು ಚೂಸ್ ಮಾಡ್ತೇನೆ ಬೊಕ್ಕ ದೀಕ್ಷಾ ಪೂಜಾರಿ ಬಂದು ನರಕಿದ್ರು ಅಕ್ಕ ಇರಿನ್ಯಾನ್ ಚಂದಲಿಕೆಡ್ ರೀಲಾಡ್ ತುಯಿನಿ ಮೆಹಂದಿ ಈವೆಂಟ್ ಮಸ್ತ್ ಖುಷಿ ಆ್ಯಂಡ್ ಥ್ಯಾಂಕ್ ಯು ಹಿಂಗಿನ ಸರಿ ಪಡೆದು ಈವೆಂಟ್ ಬಂದಾಗ ಮಸ್ತ್ ಜನ ತಿಕ್ಕುವೇರು ಮಸ್ತ್ ಖುಷಿ ಆಗ್ಬೋದು ಪಾತಿರುವೇರು ಸೆಲ್ಫಿ ತೆಪ್ಪುವೇರು ಅದನ್ನ ಮನಸ್ಸು ಬಂಜಿ ಖುಷಿ ಸುಜಾತಾ ಶೆಟ್ಟಿ ನಮ್ಮ ಮದುವೆಯ ಪರ್ಸಸ್ ಯಾರು ಪಂಡ ಮದುವೆದ ಬಗ್ಗೆ ಮಸ್ತ್ ಆಸೆ ಉಂಡು ಆಂಡ ಒಂಜಾತಿ ಡ್ರೀಮ್ಸ್ ಇತ್ತು ಈ ಟೈಮ್ ಅವಳು ಬಂದದ್ದು ಬಟ್ ಇತ್ತ ಸದ್ಯಕ್ಕೆ ಏನು ಆಯ್ತು ಆಸೆನೇ ಬಿಡ್ದು ಬಿಡ್ಪೆ ದಾಯ ಬಂದಾಗ ದೇವರು ಈತು ಮಾತ ಬರ್ತಿನರಿಗೆ ಮದುವೆ ಬಗ್ಗೆ ಬರೆದುಪ್ಪೇರಾರು ಆ ಟೈಮ್ ಕೂಡ್ದು ಬಂದಾಗ ತನ್ನಾತಿಗೆ ಹಬ್ಬ ನಾವು ಬೊಕ್ಕಡೆ ಏನು ಪತ್ವ ಏನೇನೋ ಹೋಗ್ಲ ಆಪೋಸಿಟ್ ಬಂದ ಲೈಫ್ ಗೊತ್ತಾಗ್ತಾನೆ ಆಲ್ರೆಡಿ ಸೊ ಈ ನೆತ್ತ ಬಗ್ಗೆ ಎಲ್ಲ ಆಗ್ತದೆ ಕಂಡ ಸದ್ಯಗೂ ಅರ್ನ ಫ್ಯಾಮಿಲಿ ಅವಡು ಒಂಚೂರು ಅಂಚೆ ಉಂಡು ಬಿಕಾಸ್ ನಮ್ಮ ಗೊತ್ತಿನಿಕ್ಲೆ ಮತ್ತೆ ಫ್ಯಾಮಿಲಿ ದೂರ ಉಳ್ಳೆಗೆ ಅಂದರೆ ಅಡಿ ಜನ ಉಪ್ಪುನ ಬಗ್ಗೆ ಪಕ್ಕಕ್ಕೆ ಒಂದು ಡೌಟ್ ಉಪ್ಪುನತೆ ದಾಯ ಮಕ್ಕಳು ಅಡಿ ಜನ ಉಳ್ಳೇರು ಕುಟುಂಬದಕ್ಕಳು ಹೋಗ್ಲಿ ದಾಯ ಸಾಂಕುಚೇರು ಅಂಚ ಮತ್ತೆ ಹೋಸ್ಟಿಂಗ್ ರಿಲೇಟೆಡ್ ಅದು ಮತ್ತೆ ಉಪ್ಪು ಡೌಟ್ಸ್ ಉಪ್ಪು ಪಂಡ ಏನ ಬಗ್ಗೆ ಅದು ಗುರ್ತಿರ್ತದೆ ಸೊ ಏನ ಬಗ್ಗೆ ಪೂರ್ತಿ ಗೊತ್ತಾಗ್ಬೇಕ ಆಯ್ನದು ಬೇಗ ಆವು ನನ್ನ ಮನಸ್ಸಿಗೆ ಆದ ಆಸೆ ಉಂಡು ಇಕ್ಕೆಲ್ಲ ಪ್ರೇಮ್ ಅನ್ಪುಲೆ ಆಯ್ನದು ಬೇಗ ಏನ ಈ ಒಂಜಿಕನ ನನ್ನ ಸಾವಾಡು ಬಂದ ಪಂಡ ಮದುವೆ ಒಂಜಾಣ ಈ ಇಲ್ಲದ ಬಾಡಿಗೆ ಕೊರ್ಪುನ ಓರಿ ಉಂಡು ಒಂಜಿ ಟೆನ್ಷನ್ ಉಪ್ಪುನದು ನಮಗೆ ಇಲ್ಲ ಖರ್ಚಿ ಅವು ಉಂದು ಬಂದದ್ದು ಅಡೆ ಬೋಂಡ ಅವು ಟೆನ್ಷನ್ ಉಪ್ಪುಜಿ ನಮಗೆ ಮಾಮಿ ಉಪ್ಪುವೇರು ಎಂಕ್ ಒಂಜಿ ಆಸೆ ಎಂಕ್ ಪಪ್ಪಮ್ಮನ ಪ್ರೀತಿ ಕಳೆಯೋದು ಎಂಕ್ ಮಾಮಿ ಮಾಮೂರ್ದು ಆ ಮೋಕೆ ಎಂಕ್ ತಿಕ್ಕೊಂಡು ಬಂದು ನಂಚಿನ ಆಸೆ ಮಸ್ತ್ ಉಂಡು ಅಕ್ಕಲು ಮಗಳ ಮೋಕೆ ಇಂಕೊಂಡು ಖಂಡಿತ ಪಪ್ಪಮ್ಮನ ಮೋಕೆ ಎನ್ನ ಕಡೆ ಹಿಡಿದು ಅಕ್ಕಲಿಗೆ ತಿಕ್ಕೊಂಡು ಅಂಚ ಸುಜಾತಾ ಶೆಟ್ಟಿ ಲವ್ ಆರ್ ಅರೇಂಜ್ ಮ್ಯಾರೇಜಸ್ ಇರ್ನ ಯಾಪಂಡೈತೆ ಲವ್ ಮ್ಯಾರೇಜ್ ಇನ್ನು ರೆಂಟೆಡ್ ಹೌಸ್ಗೆ ಎತ್ಸಿಸ್ ಆಜಾರೆ ಕರೆಂಟ್ ಬಿಲ್ ಸೇರಿದು ಆಜಾರೆ ಸಾರ ಲವ್ ಲೈಫ್ ಪನ್ನೆಸಿಸ್ ಗೀತಾ ಕುಲಾಲ್ ಮೇರ್ ಪಂತೀರು ಇಜ್ಜಿ ಐತ ಬಗ್ಗೆ ನೆಕ್ಸ್ಟ್ ನಮ್ಮ ರಿವೀಲ್ ಪಣ ಫೇಸ್ ರಿವೀಲ್ ಮಾಡ್ಬೋದು ಯಾರನ್ನ ಆ ಬಗ್ಗೆ ನಿಕ್ಕಿವೆನ್ನೆಲ್ಲ ಐತ ಬಗ್ಗೆ ನಿಕ್ಲ ಲವ್ ಸ್ಟೋರಿದ ಬಗ್ಗೆ ಅಲ್ಪ ಮೀಟ್ ಆಡಿದ ಆದ ಕತೆ ಏತು ವರ್ಷ ಮಾತ ನಿಕ್ಲಿಗೆ ಐತು ಗೊತ್ತಾಕೊಂಡು
ಓಕೆ ನೆಟ್ ಈ ಪೋಸ್ಟರ್ಗೆ ಬೈದು ನಂಚಿನ ಕ್ವಶನ್ ಮುಗಿಂಡು ಇದು ನಮ್ಮ ಬ್ಲಾಗ್ಗೆ ಬೈದು ನಂಚಿನ ಕ್ವಶನ್ಗೆ ಆನ್ಸರ್ ಮಾಡಿ ಕೊಡೊಂದು ಕ್ವಶನ್ ಆಶಾ ಕೋಟಿನ ಮಾಡ್ತಾರೆ ಕೇಂದ್ರ ರಾಹುಲ್ ಕಾಲೇಜಿಗೆ ಪೋಪೆನಾ ಗೆಟ್ ವೆಲ್ ಸೂನ್ ರಾಹುಲ್ ಪಂದದು ರಾಹುಲ್ ಕಾಲೇಜಿಗೆ ಪೋಬುಜ ಆಲ್ರೆಡಿ ಪಂಡ್ಯಾನ ನೆಕ್ಸ್ಟ್ ಪೋಪೆ ಗೆಟ್ ವೆಲ್ ಸೂನ್ ರಾಹುಲ್ ಥ್ಯಾಂಕ್ ಯು ಓಕೆ ಕುಡೊಂದು ಎಂಕ್ ಬರ್ತಿತ್ತಡು ನನ್ನ ನೇಮ್ ಎಂಕ್ ನೆಂಡು ಗೊತ್ತಾ ಒಂದಿಚ್ಚಿ ಅದಾದ ಪನಿ ಪನ್ನಾಗ ಇದು ಸ್ಟಿಕ್ಕರ್ ದಾಯ ಅಂಚನೆ ಇಪ್ಪುನು ಒಂದು ತಿರ್ತದಿಲ್ಲ ನಾನೆಲ್ಲ ಶೋಕ್ ತೋಜನು ಪಂಡೆ ಪಂದು ಬೇಜಾರು ಮಾಡ್ಕೊಡ್ಸಿ ಇದನ್ನು ಇಲ್ಲದರ್ಲಕ್ಕೆ ನೈಕು ಬನ್ನಿ ಓಕೆ ಪನ್ನದು ಅಂತುಲೆ ನಿಕ್ಲದು ಇತ್ತೆ ಮೂಲು ಸ್ಟಿಕ್ಕರ್ ಎಂಗೆ ಇಷ್ಟ ಮಿತ್ತು ದೀಪುನು ಪನ್ನಾಗ ಪ್ರತಿಯೊಬ್ಬರಿಗೆ ಅಕಲೆ ಗುಂಜಿ ಅಕಲ ಇಂಚ ಬಂದು ಪುಡದೆ ಇದು ಇಂಕ ಮೂಲಿನ ಇಷ್ಟ ಇಲ್ಲಿಗೆ ತಿರ್ದಿ ತೋಚ್ಬೋಯ್ತು ಅದು ಇಂಚ ತೋಜುಂಡು ಓಕೆ ತಿರ್ತದಿಲ್ಲ शोक तोजना गाइस इज्जादा इज्जी गाइस शोक तोज तुल निकले पल्ले मित दिना शोक तिर्दिना शोक पल्लन इंक मित्ते इष्ट ಸೊ ಇನ್ಸ್ಟಾಗ್ರಾಮದ ಸುರುತು ಕ್ವಶನ್ ಕೇಳಿನಾರು ನಮ್ಮ ನವಿಲು ಇಂಕ ಒಂದು ಈವೆಂಟ್ ದಾರು ಗುರ್ತಾತೀನಿ ಅದೇ ನಾನು ನವಿಲು ಪನ್ನೆಲೆಪ್ಪುನು ಅದನ್ನ ನೇಮ್ ದಾದ ಪನ್ಪನ್ನಾಗ ತುಳಸಿ ಅದನ್ನ ಪುದರ್ ಬರ್ತದೆ ವರ್ಷಿತ ಪಂದಂದು ಆರ್ಕೇಂದಿರು ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ವಿತ್ ಯೋರ್ ಕ್ಲೈಂಟ್ ಇನ್ ಯೋರ್ ಹೋಸ್ಟಿಂಗ್ ಜರ್ನಿ ಪಂದಂದು ಹೋಸ್ಟಿಂಗ್ ದ ಜರ್ನಿಡು ಬೆಸ್ಟ್ ಕ್ಲೈಂಟ್ ಎಕ್ಸ್ಪೀರಿಯನ್ಸ್ ಓವಾತೀನಿ ಪಂದಂದು ಸೊ ನೆಟ್ಟಿಂಗ್ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಓ ಪಂದಾಗ ಎನ್ನ 4ನೇ ಈವೆಂಟ್ ಎನ್ನ ಹೋಸ್ಟಿಂಗ್ ದ ಜರ್ನಿಡು 4ನೇ ಈವೆಂಟ್ ಪಂಜಡಿತ್ತಡು ಸುಳ್ಯ ಪಂಜ ಅನ್ಸಿತ್ತನ್ನು ಗೊತ್ತಾಡೆ ಅವು ಬರ್ತದೆ ನಮ್ಮ ಸಬ್ಸ್ಕ್ರೈಬರ್ನ ಮಗಲ್ನ ಮೆಹಂದಿ ಈವೆಂಟ್ ಕಾಂಡ ಈವೆಂಟ್ ಅವು ಇತ್ತೀನಿ ಸೊ 6 ಫ್ಯಾಮಿಲಿ ಮೆಂಬರ್ಸ್ನ ಕಲಿಪು ನಾವು ಒಂಜಿ ಈವೆಂಟ್ಗೆ ನಾನು ಹೋಸ್ಟ್ ಆಗಲೇ ತಿತ್ತೇರು ಸೊ ಎನ್ನ ದೂರದ ಈವೆಂಟ್ ಬಂದಾಗ ಅವೇ 4ನೇ ಈವೆಂಟ್ ಎನ್ನಲೇ ಎನ್ನ ಖಾಲಿ 4ನೇ ಈವೆಂಟ್ ಏನನ್ನು ನಂಬುದು ಅನ್ನ ಮಗನ ಒಂಚಿ ಮಲ್ಲ ಬಿಗ್ ಡೇಗ್ ಏನಲ್ಲೇ ತಿತ್ತಿರ ಅವಲ್ಲ ಆ ದೂರದ ಊರಿಗೂ ಸೊ ಯಾನ್ ಪೋಯ ಈವೆಂಟ್ ಮಂತ ಭಾರಿ ಖುಷಿ ಆಂಡ್ ಆರಿಂದ ಪಾತಿರ್ನಾಗ ಸೇಮ್ ಅಮ್ಮ ಪಾತಿರ್ಲಕ್ಕನೆ ಮಸ್ತ್ ಖುಷಿ ಆಂಡ್ ಈವನ್ ಎಟ್ ದ ಎಂಡ್ ಆಫ್ ದ ಈವೆಂಟ್ ಎಂಕ್ ಸನ್ಮಾನವಂತೇರು ಎಂಕ್ ಅವು ಈವೆಂಟ್ ಉಂಡತೆ ಮಸ್ತ್ ಮೆಮೊರೇಬಲ್ ದಾಯಪಲ್ಲೆಗೆ ಒಂಚೆಂದ 4ನೇ ಈವೆಂಟ್ ಎನ್ನ ಬಗ್ಗೆ ಖಾಲಿ ವೀಡಿಯೋ ಎಡ್ತುದು ಎನ್ನ ಮಿತ್ತು ನಂಬಿಕೆ ಇದ್ದಿದ್ದು ಆ ಈವೆಂಟ್ಗೆ ಲೆತ್ತದು ಮಾನದಿಗೆ ಮಂದಿರು ಎನ್ನ ಲೈಫ್ದ ಸುರುತ ಮಾನದಿಗೆ ಬಂದು ಪನ್ನಲ್ಲಿ ಹೋಸ್ಟಿಂಗ್ ದ ಜರ್ನಿದ ಅವು ಒಂಜಿ ನಾನು ಪೂರ ಮೆಮೊರಿ ಬಂದು ಐಡ್ ಬಗ್ಗೆ ಹಿಂಗೆ ಸುಮಾರು ಆತನು ಕೆಲವು ನೆನಪುಂಡು ಕೆಲವು ನೆನಪಿಜ್ಜಿ ಬಟ್ ಒಂದು ಈ ಒಂಜಿ ಪಂಜದ ಸೈಡ್ ಫೋಟೋ ಪಡಬೋಡ್ತದ ಈ ಒಂಜಿ ಪಂಜದ ಈವೆಂಟ್ ದಾದೊಂದು ಮಸ್ತ್ ಪಂಡ ಮಸ್ತ್ ಮೆಮೊರೇಬಲ್ ಇಂಕ್ ಅಂಚ ಅವು ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಅಂಚನೆ ಮಾತ್ರ ಈವೆಂಟ್ ಇಲ್ಲ ನಮಗೆ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಐಟ್ ಅವು ಒಂಜಿ ಅಂಚನೆ ಕೆಲವೊಂದು ಜಾತಿ ಈವೆಂಟ್ಸ್ ಉಂಡು ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಅಂಚ ಈರು ಮಿಸ್ ದೇವಾಡಿಗೆ ಪಂಪನಾರು ಕೇಂದ್ರ ಈರು ಬೇರೆ ಬೇಲೆ ನಾಡಿಯರ ಬೇರೆ ಬಗ್ಗೆ ಪಂಡೆಯನ ಟೈಮ್ ಕನ್ವೀನಿಯಂಟ್ ಆತಿಕಂಡ ಆಬ್ವಿಯಸ್ಲಿ ಪೋಪಯ್ಯನ ಶೆಟ್ಟಿ ಗರ್ಲ್ ಪಂಪನಾರು ಕೇಂದ್ರ ಈರು ಮಸ್ತ್ ಕ್ಯೂಟ್ ಉಲರ್ಸಿಸ್ ಎಂಕೀರ್ ಇಷ್ಟ ಥ್ಯಾಂಕ್ ಯು ದೆನ್ ಸುಜಾ ಪಂಪನಾರು ಪಂತಿರು ಎಂಚ ಉಲ್ಲರಕ್ಕ ಮೆಗ್ಗೆ ಅಂಚುಲರು ಹುಷಾರಲ್ಲಿ ನೆಕ್ಸ್ಟ್ ಮಿಸ್ ಪೂಜಾಯಿ ಜೀವಿತಾಯನ ಮೆಗ್ದಿಕೆಂದಲು ಚಳಿಕ್ ಬೆಚ್ಚ ಮೋಮೋಸ್ ಮಂತು ಕೊರ್ಲೆಕ್ಕ ಮೋಮೋಸ್ ನಮ್ಮ ಇಲ್ಲಡೆ ಒಟ್ಟಿಗೆ ಬಲ ನಮ್ಮ ಇಲ್ಲಡೆ ಮನ್ಪುಗ ಜನಕ್ಕೆ ಒಂಜಿ ವ್ಲಾಗನ್ ಕೊರ್ಕ ಬಲ ಅವ ನೆಕ್ಸ್ಟ್ ಸಂಕೇತ್ ಬಿರುವಾಸ್ ಪಂಪನಾರು ಪಾಡ್ದಿರು ಅಕ್ಕ ಎಂಚೋಲ್ಲರ್ ಏನೋ ಶುರುವಿಲ್ಲ ದೆನ್ ಧೃತಿ ಪಂಪನಾರು ಪಾಡ್ದಿರು ವೇರ್ ಇಸ್ ಯುವರ್ ಹೌಸ್ ಅಡ್ರೆಸ್ ಅವು ಪಂಡ್ರೆ ಪೂಜಿ ಹೌಸ್ ಅಡ್ರೆಸ್ ನಮ್ಮ ಇತ್ತ ಪಂಡಂಡ ನಮ್ಮ ಸಬ್ಸ್ಕ್ರೈಬರ್ನ ಕೆಲವೇರು ಬರ್ತಾರೆ ಬಣ್ಣ ಮಾತ ಬಂದತ್ತೆ ಕೆಲವೇರು ಬರ್ತಾರೆ ನಮ್ಮ ಮೂಲ ಅಪಾರ್ಟ್ಮೆಂಟ್ ಹುಡುಕೊಂಡತ್ತೆ ಅಂಚ ಅದು ಬೋರ್ಚಿ ಕಾಮಿಡಿ ವಿಡಿಯೋ ಮನ್ಪಿಲ್ಲ ಕಾಮಿಡಿ ವಿಡಿಯೋ ತೂಕ ಇತ್ತು ಸದ್ಯಕ್ಕೆ ಇಲ್ಲರ್ ಸ್ಟಾರ್ಟಿಂಗ್ ಅದೇ ನಾನು ಒಂಚೂರು ಟೈಮ್ ಬೋರ್ಡ್ ಅಪ್ಪ ನನಗೆ ಐಡಿಯಾಸ್ ಮಾತ್ರ ಬರೋಡು ಬಂದಾಡ ಇಲ್ಲತ್ತೆ ಮನ್ಪುಗ ದೆನ್ ಇಟ್ಸ್ ಮೀ ಅನ್ಶ್ ಹಾಯ್ ಸಿಸ್ ಹೌ ಆರ್ ಯು ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಕೋಟಿಯನ್ ಪಂಪನಾರು ಪಾಡ್ದಿರು ಸೈಂಟಿಸ್ಟ್ ಸ್ಟೂಡೆಂಟ್ಸ್ಗೆ ಮೋಟಿವೇಶನ್ ಕೊರ್ಲೆಕ್ಕ ಸದ್ಯದ ಪರಿಸ್ಥಿತಿಗೆ ಇಂಕೆ ಮೋಟಿವೇಶನ್ ಕೊರೋಡು ಸೈಂಟಿಸ್ಟ್ ಪದ್ಧತಿ ಮಾತಾ ಸ್ಟೂಡೆಂಟ್ಗಳಿಗೆ ಒಂದೇ ಪನ್ಪುನಿ ಯಾನು ದಾದ ಬಂದು ಪನ್ನಾಗ ಯಾನ್ ಆ್ಯಸ್ ಅ ಯಾನ್ ಸ್ಟೂಡೆಂಟ್ ಅದು ಪನ್ನಾಗ ಯಾನ್ ದಾದ ಅಪ್ಲೈ ಮಾಡ್ತಿದ್ದೆ ಲೈಫ್ ಹುಡುಕ್ ಬಂದು ಪನ್ನಾಗ ಫ್ರಸ್ಟ್ರೇಷನ್ ಆಯಿರಬಲ್ಲಿ ಎಕ್ಸಾಮ್ ಬರಡು ಪ್ರೆಸೆಂಟೇಷನ್ ಇಪ್ಪಡು ಏನೇನು ಇಪ್ಪಡು ನಮಗೆ ಕ್ಲಾಸ್ ಪನ್ನಾಗ ನಮ್ಮ ಮೈಂಡನ್ನು ಏತು ನಮ್ಮ ಕಂಟ್ರೋಲ್ ಕಂತದೀಪ ಆತೇಟೆ ದೇ ಪನ್ನಾಗ ಪ್ರತಿಯೊಂದು ಫೀಲ್ಡಲ್ಲ ಐಕ ಆಯ್ನಂಚಿನ ಐಕನ ಇಂಪಾರ್ಟೆನ್ಸ್ ಇಪ್ಪುಂಡು ಸ್ಕೋಪ್ಲು ಇಪ್ಪುಂಡು ಆತೆ ಬಂಗಾಲ ಇಪ್ಪುಂಡು ಸೊ ನಮ್ಮ ಏತು ನಮ್ಮ ಇಷ್ಟ ಬರ್ತದ ಒಂಜಿ ಟೀಮನ ಸ್ಟ್ರೀಮಿಂದ ತಂದು ಪೋತೆ ಸೊ ಅಲ್ಪ ಏನಾಪುಂಡು ಪನ್ನಾಗ ಕೆಲವರ ಎಕ್ಸಾಮ್ಸ್ ಬಂದಾಗ ಮಸ್ತ್ ಪೊಡಿಗೆ ಆಪುಂಡು ಎಕ್ಸಾಮ್ ಬರೀತಿಜಿ ಪತ್ತದಿಜಿ ಪಂದಂದು ದಾಲೇಜಿ ಟ್ರಿಕ್ಸ್ ಕೊರ್ಪೆ ಓದರೆಕ್ ಪಂದಂದು ಸ್ಟೂಡೆಂಟ್ಸ್ಗೋಸ್ಕರ ಒಂಜಿ ಕ್ಲಾಸ್ಡ್ ಪಾಠ ಆನಾಗ ಲೆಸನ್ಸ್ ಆಪುಣತೆ ಅಪ್ಪಗ ಸಮ ಕೆಬಿ ಕೊರ್ಲೆ ಕೆಲವೊಂದು ಜಾತ್ ಲಿಸ್ನರ್ಸ್ ನಕಲು ಉಪ್ಪೇರು
ಕೆಲವೇರು ಥ್ರೂ ರೈಟಿಂಗ್ ಗ್ರೂಪ್ ಕೆಲವರು ಲರ್ನಿಂಗ್ ಪ್ರಾಸೆಸ್ ಕೆಲವರು ಲಿಸ್ನರ್ಸ್ ಕೆಲವರು ವಿಜುವಲೈಸರ್ ತೂಪೇರು ಗೊತ್ತಾಂಡೆ ಐಟಿ ಎನ್ನ ಇಂಚ ಪನ್ಪನಗ ಲಿಸ್ನಿಂಗ್ಲ ರೈಟಿಂಗ್ಲ ಅಂದು ರಡ್ಡೆನ್ನ ಸೊ ಕೆಲವು ಲಿಸ್ನಿಂಗ್ ನಮ್ಮ ಏತ್ ಲಿಸನ್ ಮನ್ಪುವ ಏತ್ ಪ್ರಾಪರ್ ಆದ ನಮಗೆ ಅರ್ಥ ಆಪುಂಡು ಆತ ನಮ್ಮ ಎಕ್ಸಾಮ್ ಟೈಮ್ ಓದಿಜಿ ನಲ್ಲ ಮಲ್ಲೇಜ್ ನಮ್ಮ ಕಪ್ಪಗೆ ಎಕ್ಸಾಮ್ ಬರೆದಾಗ ತನ್ನಾತಿಕ ಮೈಂಡ್ಗೆ ನೆನಪಾಪುಂಡು ಓ ಟೀಚರ್ ಅವೇನು ಪಂತೀರು ಮ್ಯಾಮ್ ದೇನು ಪಂತೀರಪ್ಪ ನಮ್ಮ ಬರೇಪ ಅಲ್ಪ ಅಂಚೆನೆ ದಾಲ್ ಡೌಟ್ ಇದ್ರೆ ಅಪ್ಪಕ್ಕೆ ಏನು ಟೀಚರ್ಸ್ ನಕಲ್ಲ ಆಗಲ್ಲ ಅವಾಗ ಎಕ್ಸ್ಪ್ಲೇನ್ ಮನ್ಪುವೇರೆ ಒಂದು ಟ್ರಿಕ್ ಗೊತ್ತಾಂಡೆ ಎಕ್ಸಾಮ್ ಟೈಮ್ ಆವಾಡು ಏಪನ್ ಆವಾಡು ಆಯ್ಬಕ ಎಕ್ಸಾಮ್ದ ಲಾಸ್ಟ್ ಒಂದು 10 minutes ಇಪ್ಪೋಣ ಅಪ್ಪಗ ನಮಗೆ ಕೆಲವರಿಗೆ ಏನುವ ಆಯ್ತು ಆನ್ಸರ್ ಅದ ನಿತ್ತ ಆನ್ಸರ್ ಅದ ಪಂದಿಂದ ಅಪ್ಪ ಕೆಲವರು ಒಂದು ಆನ್ಸರ್ ಪಂದಾಗ ರಪ್ಪ ನಮ್ಮ ಮೈಂಡ್ ಡುಕ್ಕುಳ್ಳೋಡು ದಾಯ ಪಲ್ಲೆಗೆ ನಮ್ಮ ಮೈಂಡ್ ಆತ್ ಕಾನ್ಷಿಯಸ್ ಆದಿಪ್ಪು ಪಂಡ ಅವು ಲಿಸ್ನಿಂಗಿಗೆ ರೆಡಿ ಆದುಂಡು ಲೆಸನ್ ಬಂದಾಗ ಏನು ಚೋಪು ನಮ್ಮ ಮೈಂಡ್ ಯಬ್ಬ ಪಾಠಕ್ಕೆ ನೋಡ ಏತು ಓದಿ ಏತು ಕೊಡ್ತು ಪಾತಿರುವರೆ ಮ್ಯಾಮ್ ಅನ್ಸಮ ಎನ್ನುವ ಅಂಚನರ ಬಲ್ಲಿ ಓಕೆ ಇನ್ನು ಹಿಂದು ಲೆಸನ್ ಪ್ರಾಪರ್ ಅದಕ್ಕೆ ಬಿ ಕೊರೋಡು ದಯಪಂಡ ಎಕ್ಸಾಮ್ಗೆ ಹೆಲ್ಪ್ ಹಾಕೊಂಡು ಬಂದು ಸರಿ ನಮ್ಮ ಫುಲ್ ಮೈಂಡ್ ಬೇತ ಮ್ಯಾಟ್ರ್ ಮಾತ್ರ ದಕ್ಕೋಡು ಕಾನ್ಸಂಟ್ರೇಷನ್ ಫುಲ್ ಲೆಕ್ಚರರ್ ದಾದಪ್ಪ ಅನ್ನೋದು ಇಲ್ಲ ಆಯ್ತು ಮಿತ್ತುಕೋಡು ಡೈರೆಕ್ಟ್ ಎಕ್ಸಾಮ್ ಟೈಮ್ ಲಾಸ್ಟ್ 10 minutes ಬಂದು ಮುಂಚಿನ ಮ್ಯಾಟ್ರ್ ನಮಗೆ ಎಕ್ಸಾಮ್ ಹಾಲ್ಡ್ರನ್ನ ಕೂತ್ಕೊಂಡು ಪಂಡತೆ ಮೈಂಡ್ ಕಾನ್ಷಿಯಸ್ ಆದ ರೆಡಿ ಉಂಡು ಕೇನರಿಗೋಸ್ಕರ ಅದಕ್ಕೋಸ್ಕರ ನಮ್ಮ ಇಡೀ ಮೈಂಡ್ ನಮ್ಮನೆ ಕಂಟ್ರೋಲ್ ಅನ್ಕೋಲಿ ಪೊಕ್ಕಡ ಮಂಡೆಗೆ ಪತ್ತುಜಿ ಮಂಡೆಗೆ ಓಡೆ ಪತ್ತನು ಟಿವಿ ಚಾನಲ್ ರೀಲ್ಸ್ ಆ ಮೂವಿ ಪಂದು ಕರೆಕ್ಟ್ ಇತ್ತಲ್ಲ ಲೆಸನ್ ನನಗೆ ಮಂಡೆಗೆ ಪತ್ತುನ ಸೊ ಕಂಟ್ರೋಲ್ ಯುವರ್ ಮೈಂಡ್ ಬೈ ಯುವರ್ ಸೆಲ್ಫ್ ಓನ್ಲಿ ಬೇತಕ್ಲಿ ಕಂಟ್ರೋಲ್ ಅನ್ಪೇರೆ ಬಿಡೋಸಿ ನಿಕ್ಲೆ ಕಂಟ್ರೋಲ್ ಇದ್ದಿಲ್ಲ ನಿಕ್ಲೆ ಕಾನ್ಸಂಟ್ರೇಟ್ ಮಂತ್ಲಿ ಇದು ಮೋಟಿವೇಶನ್ ಓಕೆ ತೆ ಓಲ ಬಂಗೆಜ್ಜಿ ಈಜಿ ಉಂಡು ದಯಪಂದು ಮನೆಗೆ ತೆಂಗ ಹಾಕೊಂಡು ದೇವರೇ ನಾನು ಡಿಗ್ರಿ ಮಟ್ಟ ಕಲಿತು ಬರ್ತೇನಪ್ಪ ಅಂದದ್ದು ಬಾಕಿ ಜೋಕುಲ್ ಮತ್ತೆ ಕಲ್ಪನಾಗ ಇಂಕ ಯೂತ್ ಬಂಗುಂಡ ಮಾರಪ್ಪ ಅಂದದ್ದು ಅವನ್ನು ದಾಟಿದ್ದು ನಮ್ಮ ವೈದಿನಿ ಅರ್ಥ ಆಡತಿ ಅನ್ಸ ಓಕೆ ನೆಕ್ಸ್ಟ್ ಲಾಸ್ಟ್ ಕ್ವೆಶನ್ ವಿಚ್ ಇಸ್ ಯುವರ್ ಫೇವ್ರೆಟ್ ಪ್ರೋಗ್ರಾಮ್ ಇನ್ ಯುವರ್ ಆಂಕರಿಂಗ್ ಎನ್ನ ಫೇವ್ರೆಟ್ ಪ್ರೋಗ್ರಾಮ್ ನಾನು ಆಲ್ರೆಡಿ ಪಂಡೆ ಪಂಚದ ಈವೆಂಟ್ ಎನ್ನ ಫೇವ್ರೆಟ್ ಈವೆಂಟ್ ಅವೈತ ರೀಸೆಂಟ್ ಅದೊಂದು ಈವೆಂಟ್ ನಡುತ್ತಂಡು ನಮ್ಮ ಕಲ್ಲಡ್ ಕಡು ಒಂದು ಈವೆಂಟ್ ನಡ್ತೀನಿ ಕಾರ್ತಿಕ್ ಅಣ್ಣನ ಮದುವೆಂಗಿದ ಈವೆಂಟ್ ಐಟ ಕಾರ್ತಿಕ್ ಅಣ್ಣನ ಅಮ್ಮ ಆರು ಪಾತಿರ್ನಾಗ ಹಿಂಗೆ ಅಲ್ಲೇ ಕುಲ್ಲುಗ ಬಂದಾಂಡು ಹಿಂಗೆ ಕಲ್ಲು ಬರ್ಪಿನ ಬೊರ್ಚು ಬಂದಾಂಡು ಮೂಕೆ ತೋಚ್ಪಾದರೆ ಇಂಕಿ ಎನ್ನ ಮದುವೆಗಳಲ್ಲಿ ಎಪ್ಪೋಡು ಬಂದಿರು ಒಲ್ಪತ್ತೆಲ್ಲ ಬಂದಿರು ಅರೆಗೊಂಚು ಕಾಕಚಿ ಪಕ್ಕ ಎನ್ನ ಕಡಿಡ್ದು ಉಂಡೆ ಗೈಸ್ ಅನ್ಸ ಅವೊಂದು ಫೇವ್ರೆಟ್ ಮಾತ ಈವೆಂಟ್ಲ ಫೇವ್ರೆಟ್ ದಾಯಪಲ್ಲೆಗೆ ಎನ್ನ ಬಂಜಿದ ಬಡವನು ಪೋಪಾಯಿ ನಂಚಿನ ಮಾತ ಈವೆಂಟ್ಗಳ ಹಿಂಗೆ ಫೇವ್ರೆಟ್ ಬಂದೆ ಅರ್ಥ ಆ ನೈಟ್ ಒಂದು ಲಡ್ಡು ಚೂಸೇಬಲ್ ಪಾದು ಬಿಡುತ್ತೆ ಅನ್ಸ ನನ್ನೆಲ್ಲ ಉಪ್ಪು ಹಿಂಗೆ ಪೂರ್ಣ ಗೊತ್ತಾವು ಇತ್ತ ಮತ್ತದ ಹೋದಂಗೆ ಮೋರ್ ದನ್ 200 ಈವೆಂಟ್ಸ್ ಏನು ಬಂದೆ ಓ ಪಂದನ ಬುದಿಪುನ್ ಪಲ್ಲೆ ಅಂತ ಬೊಕೊಂಜಿ ಗೈಸ್ ಯಾನು ಟ್ಯಾಟ್ದ ಪನ್ಪೆ ಬಂದಿತ್ತೆ ಐ ಆಮ್ ರಿಯಲಿ ಸಾರಿ ಹಿಂಗೆ ಟ್ಯಾಟ್ದ ಮರತಿಪುಂಡು ಲಾಸ್ಟ್ ಅನಾಗ ಸೊ ಇತ್ತೆ ಏನು ಬೈಯದ ವ್ಲಾಗ್ ಬಂದು ಅಪ್ಪನ ಪಂಡು ಓ ಟ್ಯಾಟು ಪಂದು ಜೊತೆ ಬಂದು ಎಡಿಟಿಂಗ್ ಮನ್ಪು ನನ್ನ ಬಾಕಿ ನಾನು ಆ್ಯಡ್ ಬಂದದಿಲ್ಲ ಇದು ಟ್ಯಾಟು ದಾದ ಪಂದಕ್ಕೆ ಏನಿತ್ತೇರು ವೆಯ್ಟ್ ತೋಚ್ಪಾವೆ ಟ್ಯಾಟು ಒಂದು ಬಾರ್ದು ಆಲ್ಮೋಸ್ಟ್ 3 years ಜಾಸ್ತಿ ಆ್ಯಂಡ್ 3 year 2 ಅದನ ಆ್ಯಂಡ್ ಸೊ ತುಳುಲಿಪಿ ಹೋದ್ರೆ ಏರಿಗೆ ಬರ್ತ ಕ್ಲಿಯರಪ್ಪ ಗೊತ್ತಾಗ್ಕೊಂಡು ಸೊ ತುಳುಲಿಪಿ ಗೊತ್ತು ಏರಿಗೆ ಅಕ್ಲಿಕ್ಕೆ ಪಣೋದಿಲ್ಲ ಎಂದು ಟ್ಯಾಟು ದಾದ ಪನ್ನಾಗ ಎನ್ನ ಆಪಿನ ಆಣನ ಪುದರ್ನಿ ನಾನು ಪಾಡ್ಪಾದಿರ್ತೀನಿ ಸೊ ಪುದರ್ ಏನು ರಿವೀಲ್ ಮಾಡ್ಬೋದು ನಿಕ್ಕಲ್ರ ಪಕ್ಕ ಬೋದು ಇನ್ಸ್ಟಾಗ್ರಾಮಲ್ಲಿ ಸರ್ಚ್ ಮಾಡ್ತಾರೆ ಎನ್ನ ಆಪಿನ ಆಣನ ಪುದರ್ ಸೊ ತುಳುಲಿಪಿ ಗೊತ್ತಿಟ್ಟು ಕಮೆಂಟ್ ಮಾಡಲಿ ಮಲ್ಲೆತ್ತು ಬಟ್ ಎನ್ನ ಬಾಯಾರಿ ಯೂಟ್ಯೂಬ್ ಚಾನಲ್ ಬಂದ್ಪೂಜಿ ಒಂದು ಎನ್ನ ಆಪಿನ ಆಣನ ಪುದರ್ ಗೊತ್ತಾಂಡತ್ತೆ ತುಳುಲಿಪಿಟ್ಟು ಬರ್ತೀನಿ ನಾನು ಸೊ ಡೌಟ್ ಕ್ಲಿಯರ್ ಆಂಡ್ ಬಂದಿ ಎನ್ನುವೆ ಸುಳ್ಳು ಬಂದು ಸತ್ಯನೇ ಪಣೋದಿಲ್ಲ ಸುಳ್ಳು ಪಣಂದಿಚ್ಚಿ ಎಂಕಂಚನೆ ಅಮ್ಮ ಪಪ್ಪನ ಪುದರ್ ಪಾಡ್ಪಡು ಬಂದು ಆಸೆ ಉಂಡು ಅವಾರು ಪಂತೀರು ಮತ್ತೆ ಬೊಕ್ಕ ಪಾಡಾದ್ರು ಬಂದು ಪಂತೀರು ಅಂಚ ಅದು ಎಸ್ ಬುಕ್ಕು ಕೆಲವು ಎನ್ನನೇ ನಿಕ್ಲಿಕ್ಕೆ ಪನೋಡು ಬಂದಿಲ್ಲ ನಾನು ಎನ್ನ ಮದುವೆದ ಬಗ್ಗೆ ಒಂಜಿ ದೆನ್ ಎನ್ನ ಎಜುಕೇಷನ್ದ ಬಗ್ಗೆ ಒಂಜಿ ಎನ್ನ ಆಸೆ ನಿಕ್ಕಳ ತೆರಿಪವೆ ನಾನು ಫಸ್ಟ್ ಎಜುಕೇಷನ್ದ ಬಗ್ಗೆ ಎಜುಕೇಷನ್ದ ಬಗ್ಗೆ ಬಂದಾಗ ಎನ್ನ BA ಇನ್ ಜರ್ನಲಿಸಮ್ ಅಂಚೆನೆ ಸೈಕಾಲಜಿ ಐಬೊಕ್ಕ ಇಂಗ್ಲೀಷ್ ಲಿಟ್ರೇಚರ್ ಎನ್ನ ಆಗ್ತದೆ ಇಂಕ್ ಟೀಚಿಂಗ್ ಫೀಲ್ಡ್ ಪೋಡು ಬಂದ ಆಸೆ ಉಂಡು ಅಂಚೆನೆ ಎಜುಕೇಷನ್ ಕಂಪ್ಲೀಟ್ ನನ್ನೆಲ್ಲ ಕಂಟಿನ್ಯೂ ಮಾಡ್ಬಿಟ್ಟು ಬಂದು ಡ್ರೀಮ್ ಉಂಡು ಬಟ್ ಆ್ಯಸ್ ಆಫ್ ನಾವು ಇಲ್ಲದ ರೆಸ್ಪಾನ್ಸಿಬಿಲಿಟಿ ಅಂಚೆನೆ ಫಿನಾನ್ಷಿಯಲಿ ಸ್ಟೇಬಲ್ ಜನರದ್ದು ಅದು ಏನೊಂದು ಪೀರ ಓರಿದೆ ಇಫ್ ಹಿಂಗೆ ಚಾನ್ಸ್ ತಿಕ್ಕೊಂಡ ಐ ಆಮ್ ರೆಡಿ ಟು ಸ್ಟಡಿ ಓಕೆ ಹಿಂಗೆ ಕರೆಸ್ಪಾಂಡೆನ್ಸಿ ಇಲ್ಲಡೆ ಕುಲ್ದೆ MA ಮನ್ಪೋಡು ಬಂದಿಲ್ಲ ಆರ್ ಎಲ್ಸ್ MSc ಇನ್ ಸೈಕಾಲಜಿ ಮನ್ಪೋಡು ಬಂದಿಲ್ಲ ಕ್ಲಿನಿಕಲ್ ಸೈಕಾಲಜಿ ಇಂಕ್ ಗೊತ್ತುಜಿ ಫ್ಯೂಚರ್ ನಾವು ಕಲ್ಪನೆ ನಮಗೆ ಏಜ್ ಲಿಮಿಟ್ ಇಜಿ ಎದಾಗಲ್ಲ ಕಲ್ಪೋರಿ ಇಫ್ ಮದ್ವೆ ಬುಕ್ಕ ಎನ್ನ ಹಸ್ಬೆಂಡ್ ಹಿಂಗೆ ಸಪೋರ್ಟ್ ಮಾಡ್ತಡ ಏನು ಗ್ಯಾರಂಟಿ ಕಲ್ಪೋ ಇಲ್ಲಿ MA ಅಂಡಲ್ಲ ಮನ್ಪೆ ಬಿಕಾಸ್ ಟೀಚಿಂಗ್ ಫೀಲ್ಡ್ಗೆ ಪೋಯರೇ ಹಾಕೋಡು ಹೋಸ್ಟಿಂಗ್ ನಮಗೆ ಏಬಲ್ ನಂಬದು ಕುಲ್ಲರೇ ಹಾಪುಜು ನಮಗೆ ಪ್ರಾಯ ಆಯ್ಬೇಕು ಹೋಸ್ಟಿಂಗ್ ಮಾಡ್ತಾರೆ ಹಾಕೋಣ ಮದ್ವೆ ಆಗ್ಬೇಕು ಹೋಸ್ಟಿಂಗ್ ಡೌನ್ ಹಾಕೊಂಡು ದಯಪಲ್ಲೆಗೆ ಮದ್ವೆ ಆಗ್ಬೇಕು ಇಲ್ಲದ ರೆಸ್ಪಾನ್ಸಿಬಿಲಿಟಿ ಅವ್ನು ಟೈಮಿಂಗ್ ಮಾತ್ರ ನಮಗೆ ಹಾಪುಜಿ
ಅವೇ ಟೀಚಿಂಗ್ ಬಂದು ನಮಗೆ ಫಿಕ್ಸ್ಡ್ ಸ್ಯಾಲ್ರಿ ಒಂದು ಜಾಬ್ ಬಂದಿತ್ತು ರಗಾಲೆ ಇಚ್ಚಿ ಈವನ್ ಮ್ಯಾರೇಜ್ ಮ್ಯಾಟ್ರಲ್ ಅನ್ಸಿನಿ ಮಸ್ತ್ ಜನಕ್ಕೆ ಏನು ಅಂತಾರೆ ಮಂಡಿ ಪಂಟಲ್ಲ ಇವಿಡಿ ಅಂದ್ರೆ ಲವ್ ಮ್ಯಾರೇಜ್ ಆಪನು ಲವ್ ಉಂಡೆ ಇಂಕ ಬಂದದ್ದು ಅದು ದೆಂಗ ದೀರ್ದ ಆಲಿಚ್ಚಿ ಯಾರು ತುಂಬ ಡಯ ಬಂದ ಜನ ಪಂಡ ಅರೆಗೆ ಪ್ರಾಬ್ಲಮ್ ಯಾರೇ ಬಲ್ಲಿ ಬಂದದ್ದು ಯಾರು ಇಲ್ಲದಕ್ಕೆ ಪ್ರಾಬ್ಲಮ್ ಯಾರೇ ಬಲ್ಲಿ ಬಂದದ್ದು ಏರ್ ಬಂದು ರಿವೀಲ್ ಮಾಡ್ಕುಜಿ ಇನ್ಸ್ಟಾಗ್ರಾಮ್ ಅದನ್ನು ಫಾಲೋ ಮಾಡ್ಲಿಕ್ಕೆ ಆಲ್ರೆಡಿ ಗೊತ್ತುಂಡು ಸ್ಟೋರಿ ಮತ್ತು ತೂಪ ರಕಣಿಕಿಲ್ಲ ಸೊ ಯೂಟ್ಯೂಬ್ ಏನು ಏನಕ್ಕೆ ಬೇಗ ರಿವೀಲ್ ಮಾಡಿದೆ ಬಟ್ ಅರ್ಧ ಫ್ಯಾಮಿಲಿದಾಗಲ ನಮ್ಮ ವ್ಲಾಗ್ಸ್ ಅಂತ ತೂಪೇರು ಕೆಲವರು ಚಾಡಿ ಮದ ಬಂದು ಕೊಡ್ತೇರು ಆಲ್ರೆಡಿ ಕೆಲವೇರು ಫ್ಯಾಮಿಲಿ ದಕ್ಕಲತ್ತು ಊರ್ದಕ್ಲು ಕೆಲವೇರು ಅಂಚ ಮಾತು ಒಪ್ಪಣತ್ತು ಕೆಲವು ಊರು ತೊಪ್ಪಣಕ್ಲು ಮಾತ ಆಯ್ತು ಒಂದು ಲಡ್ಡು ಜನ ಕೆಲವು ಕಿವಿ ಬಿತ್ತಲೆ ಮಾತ ಮಂದಿರು ಸೊ ದಾಲಿಜ್ಜಿ ಎಡ್ಡವಾಡು ನಮ್ಮ ಮನೆ ಬರಟ್ಟು ಬರುತ್ತಂಡ ದೇವರ ಮನೆ ಬರಟ್ಟು ಬರುತ್ತಂಡ ಅವ ಆಪುಗೆ ಆತೆಯ ನಮ್ಮನಾತಿ ಸೊ ಎಸ್ ಇದು ನಮ್ಮ ಇಂಥ ವ್ಲಾಗ್ ಆದಿತ್ತಂಡ ನಿಗ್ಲಿಗೆ ಮಾತಿರಿಗ್ಲ ಇಷ್ಟ ಆದಿತ್ತಂಡ ಲೈಕ್ ಮಂತ್ಲಿ ಕಮೆಂಟ್ ಮಂತ್ಲಿ ಅಂಚೆ ಎಂಕ ಒಂಜಿದಾದ ಗೊತ್ತಾ ಯಾನ್ ಬ್ಲಾಗ್ಸ್ ಡೈಲಿ ಪಾಠ ಟ್ರೈ ಮಂತೊಂದುಲ್ಲೆ ನಿಕ್ಲಿಗೆ ಆ ವ್ಲಾಗ್ ತೂದು ಎಂಚ ಅನಿಸುಂಡು ಶೋಕಿತ್ತನ ಶೋಕ್ ಉಂಡು ಪಂದು ಬ್ಲಾಗ್ ಎಡ್ಡೆತ್ತ ಪಡ ಜಸ್ಟ್ ಹಾಟ್ ಆಂಡಲ ಎನ್ನ ವ್ಲಾಗ್ಸ್ ಕಮೆಂಟ್ ಮನ್ಪುಲೆ ಅದಾಗ ಅವೆ ಕಮೆಂಟ್ಸ್ ತುನಾಗ ನಮ್ಗೆ ಕೊಂಚ ಮೋಟಿವೇಶನ್ ತಿಕ್ಕು ದುಮ್ಮು ನಿಮಿಷ ಪಂದುಲ್ಲ ನಿಕ್ಲಿಡ ಕಮೆಂಟ್ಸ್ ತುನಾಗ ಮಸ್ತ್ ಇಷ್ಟ ಆಪುಣಕ್ಕೆ ಜನಕ್ಲಿಗೆ ಇಷ್ಟ ಅಂಡು ಪಂದು ನಿಕ್ಕಲ ಒಪಿನಿಯನ್ಸ್ ಶೇರ್ ಮನ್ಪಲೆ ಪಾಸಿಟಿವ್ ಆವಡ್ ನೆಗೆಟಿವ್ ಆವಡ್ ಶೇರ್ ಅನ್ಪಲೆ ಅವೇನು ಗ್ರಾಬ್ ಮಂತೊಂದು ನೆಕ್ಸ್ಟ್ ಬ್ಲಾಗ್ನ ಇಂಪ್ರೂವ್ಮೆಂಟ್ ಮಂಚಿನ ಒಂಚ ಪ್ರಯತ್ನ ನಾನು ಮಂತೊಂದು ಉಪ್ಪೆ ಅಂಚನೆ ನೆಕ್ಸ್ಟ್ ಒಂಚೂರು ನಮ್ಮ ಇಂಚನೆ ಕಾಮಿಡಿ ವಿಡಿಯೋಸ್ ಲಕ್ಕ ಮಾತ ಮನ್ಪುಗ ಬಂದಿಲ್ಲ ತೂಕ ತದ ಮತ್ತು ಆಪುಣ್ ಬಂದದ್ದು ಇಂಚನೆ ನಾವು ಸಪೋರ್ಟ್ ಮಾಡ್ತೊಂದು ಉಪ್ಪಲೆ ಸಬ್ಸ್ಕ್ರೈಬರ್ ಮಂತೊಂದುಲ್ಲ ಮಸ್ತ್ ಖುಷಿ ಒಂದುಂಡು ತೂಕ ತದ ಮತ್ತು ನೆಕ್ಸ್ಟ್ ಆಪುಣ್ ಬಂದದ್ದು ಸೊ ನಿಕ್ಲಿ ನಾಳೆ ಕ್ವಶನ್ಸ್ ಉಂಡು ಬಂದಿತ್ತು ಈ ವ್ಲಾಗ್ ಕಮೆಂಟ್ ಪಾಡ್ಲಿ ನನಗೆ ಕಮೆಂಟ್ ಆನ್ಸರ್ ಮಾಡ್ತದ ಕ್ವಶನ್ಸ್ ಇತ್ತಂಡ ಓಕೆ ಥ್ಯಾಂಕ್ ಯು ಕ್ವಶನ್ ಪಾಡ್ನ ಕ್ಲಿಕ್ ಮಾತಾಡಲ್ಲ ಥ್ಯಾಂಕ್ ಯು ಈ ವ್ಲಾಗ್ ಅಂತೂ ಇನ್ನ ಕ್ಲಿಕ್ ಮಾತಾಡಲ್ಲ ಥ್ಯಾಂಕ್ ಯು ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಅಂಚನಿ ಕಮೆಂಟ್ ಮಾಡ್ಬಿಡ ಮರಪಚ್ಚಾವಿ ಟಾಟಾ ಬಾಯ್ ಸಿಯಾ